ಮೋಕೆದ ತೊಟ್ಟಿಲು. ಭಾಷೆ, ಸಂಸ್ಕೃತಿ, ನಾಗರಿಕತೆ ಒಂಜಕ್ಕೊಂಜಿ ಸೇರೊಂದಿತ್ತದು. ಬೆನ್ನಿ ಸಾಗೊಳಿ ಸಂಸ್ಕೃತಿದ ಬೆರೆಯಲು ಆದಿತ್ತದು. ಪುಲ್ಯ ಕಾಂಡಿಡ್ದು ರಾತ್ರಿ ಮುಟ ಬೆನ್ಪುನ ನಮ್ಮ ತುಳುವೆರು ವಿಶ್ವಬಂಧುಲು. ಆಟ, ಅಂಕ, ಆಯನ, ಜಾತ್ರೆ, ಕೋಲ, ನೇಮ, ಒಂಜ ರಡ್ಡ ಮೂಲು ದಾದ ಉಂಡೊಂದು ಕೇನಡೆ ದಾದ ಇಜ್ಜಿಂದು ನಾಡೊಂದು ಪೋಲೆ. ಇಂಚಿಪ ಆಚರಣದ ಪಜ್ಜಲೆಡು ತುಳುವೆರೆಗ್ ಸುರೂಟು ತಿಕ್ಕುನಿ ಆಟಿದ ಬಡಪತ್ತದ ಅಂಗಾಲ್ಪುದ ಬೇನೆ ಬೆಸರ್ಪುದ ಒಂಜಿ ಆಚರಣೆ. ಇಂಚಿತಿನ ಆಟಿದ ಆಚರಣೆನು ನಮ್ಮ ಸೂರಜ್ ವಿದ್ಯಾಸಂಸ್ಥೆಡು ಅಟ್ಟಣೆ ಮಲ್ತದ. ಬೇತೆ ಬೇತೆ ಪದರಂಗೀತೊಲು ಕಜ್ಜ ಕೊಟ್ಟಿಯಲು ದುಂಬು ನಡಪೆರೆತ್ತದು. ದುಂಬಾದು ಚಾವಡಿದ ಬಾಮುಗು ಬಿನ್ನೆರೆನು ಮೋಕೆಡು ಎದುಕೊನೊಂದುಲ್ಲ. ನಮ್ಮ ಸಂಸ್ಕೃತಿಡು ಬಿನ್ನೆರೆಗೆ ಮಾಮಲ್ಲ ಸ್ಥಾನ ಉಂಡು. ಪೂಜೆ ಸುರುನಿಕ್ ಭೂತಗಣಾಧಿಪ ಶಿವಶಕ್ತಿ ರೂಪ ಗಣನಾಥ ದಯದೀದು ಕಾಪುಲ ಓ ಗಣಪ ಓ ಗಣಪ ಓ ಗಣಪ. ಭಕ್ತಿದ ಸುದೆಯಾದ ಈ ಧೂಪದೀಪ ನೆಯ್ ಪೇರು ಪೊರಿ ಪರಂದು ಬಗೆ ಬಗೆದ ಪುರುಪ. ಭಕ್ತಿದ ಸುದೆಯಾದ ಈ ಧೂಪದೀಪ ನೆಯ್ ಪೇರು ಪೊರಿ ಪರಂದು ಬಗೆ ಬಗೆದ ಪುರುಪ. ಶ್ರೀಗಂಧ ಕುಂಕುಮ ಬಂಗಾರು ಕಲಶ ಕಳೆದಿಂಜಿ ಗಜಮುಖನ ಶೃಂಗಾರ ರೂಪ ದಯದೀದು ಕಾಪುಲ ಓ ಗಣಪ. ಪೂ ಪೂಜೆ ಸುರುನಿಕ್ ಭೂತಗಣಾಧಿಪ ಶಿವಶಕ್ತಿ ರೂಪ ಗಣನಾಥ ದಯದೀದು ಕಾಪುಲ. ಪೊಯ್ಪುಂಡು ದೊಂಬುದ ಎದುರು ನಿರೆಲುಂಡು ಬುಲಿಪುದ ಪಿರವು ತೆಲಿಕೆ ಬತ್ಕೆರೆ ತಾದಿ ಸಾವಿರ ಉಂಡು ಪನ್ನೊಂದು ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿ ಕಣ್ಣು ಗೆತ್ತಂದೆ ಗಡಿ ಕೊರ್ಪುನ ಕಡಲು ನಡುಟುಂಡು ಈ ನಮ್ಮ ತುಳುನಾಡು. ದೈವ ದೇವರು ಕಾರ್ಣಿಕ ಮೆರೆದಿನ ಈ ತುಳುನಾಡು ಬತ್ತಿನ ಬಿನ್ನೆರೆನು ಮೋಕೆಡು ಎದುಕೊಲ್ಲ ನಮ್ಮ ಕಟ್ಟಳೆ. ಈ ಆಟಿದ ಆಯನಗು ಈ ಕಜ್ಜಗು ಬತ್ತಿನ ನಮ್ಮ ಸಂಸ್ಥೆದ ಏಪೊಲ ಸಹಕಾರ ಕೊರೊಂದಿಪ್ಪುನ ನಮ್ಮ ಪ್ರಾಚಾರ್ಯರಾಯಿನ ವಿಮಲಾ ಶೆಟ್ಟಿ ಮೇರೆನು ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಮೇರೆಗ್ ಬಚ್ಚಿರೆ ಬಜ್ಜೆ ಕೊರದು ಎತ್ಕೊನೊಂದುಂಡು ದಿವ್ಯಶ್ರೀ ಮೇರಡ ಕೇನೊಂದುಲ್ಲೆ. ಮೇರೆಗ್ ದಿವ್ಯಾ ಮೇರೆ ಬಚ್ಚಿರೆ ಬಜ್ಜೆ ಕೊರದು ಎತ್ಕೊನೊಂದು ಕೇನೊಂದುಲ್ಲೆ. ಅಂಚನೆ ಕಾರ್ಯಕ್ರಮದ ಉಪಸ್ಥಿತಿ ಇಪ್ಪುನ ಗುರಿಕಾರ್ತಿ ಆಯ್ನಂಚಿದ್ನ ಹೇಮಲತಾ ಎಂ ಲೇವನ್ಕರ್ ಮೇರೆನ್ಲ ಮೋಕೆಡೆ ಎದಕೊನೊಂದುಲ್ಲೆ. ಮೇರೆಗ್ ಅನುಪಮ ಮೇರು ಬಚ್ಚಿರ ಬಜ್ಜೆ ಕೊರ್ದು ಎತ್ಕೊನೊಂದು ಕೇನೊಂದುಲ್ಲೆ. ಬರಿತಿದ್ದ ಲೆಕ್ಕ ಬದುಕ್ಯರ ಸಾಧ್ಯ ಇಜ್ಜಿ ಅಂಡ ಕುಡರಿ ಬರಿಪಿ ಲೆಕ್ಕ ಬದುಕದ ತೋಜಾವಲಿ. ಈ ಪಾತೆರಗು ಸರಿ ಹೊಂದುನಾರು ನಮ್ಮ ಇನಿತ ಕಾರ್ಯಕ್ರಮದ ಬಿನ್ನೆರಾಯನ ಮಹೇಂದ್ರನಾಥ ಸಾಲತ್ತೂರ್ ಮೇರು. ತುಳು ಒರಿಪುಗ ಅಂತರ್ಜಾಲದ ಗುರಿಕಾರರು ಕುಡಲ ಆಕಾಶವಾಣಿದ ಭಾಷಣಕಾರರು ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಚಾವಡಿಡು ವಾಗ್ಮಿಯಾದ ಕವಿಯಾದ ತುಳು ಬೊಕ್ಕ ಕನ್ನಡ ಭಾಷೆಡು ಪುಗಾರ್ತೆ ಪಡೆಯಿನಾರು. ಪೂವರಿ ಉಡಲ್ ಮದಿಪು ಪತ್ರಿಕೆದ ಬರೆಯುಗಾರರು ಮೇರು. ಕಾಮ್ಸಾಫ್ ಕುಡ್ಲ ಪತ್ರಿಕದ ಪುಗಾರ್ತೆದ ಬರೆಯುಗಾರರು. ಅಂಚನೆ 2014 ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ರಾಷ್ಟ್ರ ಮಟ್ಟದ ಪ್ರಬಂಧ ಸ್ಪರ್ಧೆಡು ಸುರೂತ ಇನಾಮು ಪಡೆಯಿನಾರು ನಮ್ಮ ಇನಿತ ಬಿನ್ನೇರು. ನಮ್ಮ ನಮ್ಮ ಅರ್ತಿಪಿಟ್ಟಿದ ಮೋಕೆದ ಕಾವ್ಯಸುತ ಕಾವ್ಯನಾಮದ ತುಳು ಕನ್ನಡ ಕವಿ ಸಾಹಿತಿ ವಿಮರ್ಶಕ ಆಯ್ನಂಚಿನ ಮಂಜುನಾಥ ಸಾರಿ ಸುರೇಂದ್ರನಾಥ್ ಸಾಲೆತ್ ಮಹೇಂದ್ರನಾಥ ಸಾಲೆತ್ತೂರು ಮೇರೆನು ಮೋಕೆಡೆ ಎತ್ಕೊನೊಂದುಲ್ಲ. ಮೇರೆಗ್ ಗುರುಕುಲ ಆಯ್ನಂಚಿತ್ನ ಮಾತೆರೆಲ್ಲ ಕಜ್ಜಗು ಮೋಕೆಡು ಎದುಕೊನ್ನ ರಜತ ಇರೆಲ್ಲ ಯಾನ್ ಈ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲ. ಅಂಚನೆ ಕಾರ್ಯ ಕಜ್ಜದ ದುಂಬುಗು ಉದಿಪನದ ಲೇಸು ಸೂರ್ಯದೇವರು ಉದಿಪನ ಪೊರ್ತುಗು ಪೂ ಪಿಂಗಾರ ಅರಳುನ ಸಮಯ ಇಂಚಾದಿಪ್ಪುನಗ ನಮ್ಮ ಈ ಆಟಿ ಆಯನನು ಇನಿ ನಮ್ಮ ಪಿಂಗಾರನ ಅರಲ್ಪನ ಮೂಲಕ ಉದಿಪನ ಮಲ್ಪೊಡೊಂದು ಬತ್ತಿ ಮಾತ ಬಿನ್ನೆರೆಡ ಕೇನೊಂದುಲ್ಲ. ಪಿಂಗಾರನ ಅರಲ್ಪುನ ಮೂಲಕ ಇನ್ನಿತ ಕಾರ್ಯಕ್ರಮದ ಉದ್ದೀಪನಗು ನಮ್ಮ ಮಾತೆಲ್ಲ ಸಾಕ್ಷಿಯಾಗಿರಲ್ಲ. ಅರಲ್ಡು ಅಂಚೆನೆ ನಮ್ಮ ಕಚ್ಚೋಲ ಅರಲ್ರೆ ಸುರು ಇತ್ತೆ ತುಯ್ಯರ ತಿಕ್ಕುಜಿ ಜೋಕಲಿಗೆ ಬುಡ್ಲೆ ನಂಕೆ ತುಯ್ಯರ ತಿಕ್ಕುಜಿ ದುಂಬುದ ಕಂಡೋಲು ಮಾತ ದಾದಾನ ಪಂಡ ಬಜ್ಜೆ ಬಿಳಿಪುನ ತೋಟ ಅಂಡು ಬಜ್ಜೆದ ತೋಟೋಲು ಮಾತ ರಬ್ಬರ್ದ ಎಸ್ಟೇಟ್ ಆವೊಂದು ಬತ್ತಂಡ್ರಿ ಅಕೇರಿಗೆ ನಮ್ಮ ಕಂಡಡು ಬಿಳಿಪುನಂಚಿನ ಅರಿನ ತಿನ್ನೋಡಿತ್ತಂಡು ನನ್ನ ಬಹುಶಃ ರಬ್ಬರ್ನ ತಿನ್ಪುನಂಚಿನ ಒಂಜಿ ಕಾಲ ಬರಿ ಎಲ್ಲ ಯಾವ ದಯಪಂಡ ಅರಿನ ಬಿಳಿಪುನಂಚಿನ ಕಂಡದಕ್ಕಲು ಭಾಳ ಕಡಿಮೆ ಆವೊಂದಿಲ್ಲ ಯಾಕಂದ್ರೆ ಸಂಖ್ಯೆ ಕಡಿಮೆ ಆವೊಂದುಂಡು. ಸೊ ಶಾಲೆಡು ನಮ್ಮ ಈ ಆಟಿಕೂಟನು ದಾದಕ್ಕೆ ಮಲ್ಪೊಡು ಪಂಡದು ಒಂಜಿ ಪ್ರಶ್ನೆ. ನಮ್ಮ ಈ ದುಂಬುದ ಜನಾಂಗ ಪನ್ಪ ಈ ಜೋಕುಲಿನ ಆ ಜೋಕುಲಿಗೆ ನಮ್ಮ ಪೂರ್ವಜರು ನಡತು ಬತ್ತನಂಚಿನ ನಮ್ಮ ಭೂಮಿ ನಮ್ಮ ಈತ ಸಮಯ ಬದುಕದು ಬತ್ತನಂಚಿನ ಒಂಜಿ ವಿಚಾರನು ಆ ಜೋಕುಲಿಗೆ ತಿಳಿಪಾವನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮ ಆತಿ. ಈ ಆಟಿ ಪನ್ಪುನದಾದ ಐನ ಹೆಚ್ಚಾದ ಎಂಕ್ಲೈತೆ ನಮ್ಮ ಇನ್ನು ಬಿನ್ನೆರಾದ ಬತ್ತನಾರು ಐನ್ ಪನ್ಪೇರು ಇತ್ತ ದಾದಾದ್ರ ಬಣ್ಣ ನಮ್ಮ ಇನ್ನಿತ್ತ ದಿನೊಟ್ಟು ಒಂಜಿ ಇಲ್ಲಲ ಸಮೇತ ನಮ್ಮ ಒಂಜಿ ಅಪ್ಪೆನ ಭಾಷೆ ಪಂಡ ಮದರ್ ಟಂಗ್ ಪನ್ಪೇರು ಆ ನಮ್ಮ ಮಾತೃಭಾಷೆ ಐನು ಬುಡ್ದು ನಮ್ಮ ಒಂಜಿ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಒಳಗ ಒಂದಿಲ್ಲ ಓಲು ತೂನಲ ಇಂಗ್ಲೀಷದ ಒಂಜಿ ಗಾಳಿ ಇಂಗ್ಲೀಷ್ ಬುಡ್ಚಿ ಪನ್ಪುನತ್ಯ ಇಂಗ್ಲೀಷ್ ಬೋಡಿ ಕಡ್ಡಾಯ ದಾಯ ಪಂಡ ಇಚ್ಚೆ ನಮ್ಮೊಂಜಿ ಕಾಂಪಿಟೇಟಿವ್ ವರ್ಲ್ಡ್ ಪನ್ಪೇರು ಸ್ಪರ್ಧಾತ್ಮಕ ಜಗತ್ತು ಐನು ಎದುರಿಸೋಡೋಣ ಇಂಗ್ಲೀಷ್ ಕಡ್ಡಾಯ ಬೋಡಿ ದಾಯ ಪಂಡ ಒಂದು ಅಂತಾರಾಷ್ಟ್ರೀಯ ಭಾಷೆ ಇಂಗ್ಲೀಷ್ ಗೊತ್ತಿತ್ತನೇ ಪ್ರಪಂಚದ ಓಲ್ಲ ತಿರುಗಿದು ಬರಲಿ ಇಂಗ್ಲೀಷ್ ಬುಡ್ಚಿಂದ ಆಣ ನಮ್ಮ ಇಲ್ಲಲು ನಮ್ಮ ಮಾತೃಭಾಷೆನ ಪಿರದಿದು ಇಂಗ್ಲೀಷಿನ ಬಳಸಲು ಸ್ಟಾರ್ಟ್ ಮಾಡ್ದ ನಮ್ಮ ಜೋಕ್ಲೆಗೆ what is your name ಮಾತ್ರ ಕೇಂಡ ಗೊತ್ತಾಪನತ್ತಂದೆ ನಿನ್ನ ಪುದರೆಂಚ ಅಂತ ಕೇಂಡ ಮಿತ್ತುದುಪ್ಪುನ ಪರಿಸ್ಥಿತಿ ನೀ ಬೈದುಂಡು ಇದು ವಾಸ್ತವ. ನಮ್ಮ ಜೋಕ್ಲೆಗೆ ಪಂಡು ಕೊರ್ಪ ಆಂಟಿ ಅಂಕಲ್ ಪಂಡದೊಂಜಿ ರಡ್ಡು ಪದ ಆಂಗ್ಲ ಪದಕ್ಕುಲೊಂದು ನಮ್ಮ ಜೋಕುಲು ಇನಿ ಸ್ವಂತ ನನ್ನ ಅಪ್ಪೆನ ಪಲಯನ್ನ ಅಂಕಲಂದೆ ಲೆಪ್ಪುನೆ ಅಮ್ಮೇರ್ನ ಮೆಗಿಯನ್ನ ಅಂಕಲಂದೆ ಲೆಪ್ಪುನೆ ಅಂಚಿದೆ ಇಲ್ಲದ ಪರಕಿಯನ್ನ ನಮ್ಮ ಅಂಕಲಂದೆ ಲೆಪ್ಪುನೆ ಆಂಟಿ ಪಂಡ ಮಾತ ಪಂಜಿ ನಕಲ ಬಾಲ್ಯದ ದೃಷ್ಟಿಗೆ ಆಂಟಿ ನಕಲಿ ಅಪ್ಪೆನ ಸ್ವಂತ ಮೆಗ್ದಿಲ ಆಂಟಿ ಅಮ್ಮೇರ್ನ ಅಕ್ಕಲ ಆಂಟಿ ಆಪೆರಿಲ್ಲದ ಪುಂಜುಲ ಆಂಟಿ ಇಂಚನೆ ದುಂಬು ಬೋಣದಾಂಡ ಬಹುಶಃ ಈ ಸಂಬಂಧಲೆಗ್ ಈ ಭಾವನೆಲೆಗ್ ಖಂಡಿತವಾದ ಬೆಲೆ ಇಪ್ಪಂದು ಪಂಡದು ಯಾನ ಭಾಳ ಒಂಜಿ ಕಡಾಖಂಡಿತವಾದ ಪಂಡಂದುಲ್ಲ ಎಂಗ್ಲೆ ಬಾರಿ ಬೇಜಾರಪ್ಪನ ಈಗ ಮಾತ ಕೆನ್ನಾಗ ಅವೇ ನಮ್ಮ ಮಾತೃಭಾಷೆಡ ಐಕ್ ಪದಕ್ಕುಲೋ ತೆರಿಲೆ ಅಮ್ಮನ ಮೆಗದಿಗೆ ಚಿಕ್ಕಮ್ಮ ಪನ್ಪ ಸಿದ್ಯಪ್ಪೇ ಪನ್ಪ ಅಂದ ಆ ಪಪ್ಪನ ಅಕ್ಕಗ ಮಾಮಿ ಪನ್ಪ ಅತ್ತೆ ಪನ್ಪ ಆ ಭಾಷೆದ ಅರಿವೇ ನಮ್ಮ ಇನ್ನಿತ್ತ ಜೋಕುಲೆಗಿಜ್ಜಿ ಏರೇನು ಏರು ಕೆಂಡಲ ವಾಂಟಿಂದು ಅಂಕಲ್ ರಡ್ಡೆ ಪದಕ್ಕುಲು ಬಳಕೆ ಆವೊಂದುಂಡು. ಸೊ ಇಂಚಿತ್ತಿನ ಕಾಲಡ್ ಯಾನು ತುಳುತ್ತ ವಿಷಯನ ಪನ್ಪುನತ್ತು ನಮ್ಮ ಒಂಜಿ ಮಾತೃಭಾಷೆ ಉಂಡು ಐನು ಒರಿಪೆರೆ ನಮ್ಮ ಶತ ಪ್ರಯತ್ನ ಮನ್ಪೊಡು ದಾಯಪಂಡ ನಮ್ಮ ನಮ್ಮ ಪೂರ್ವಜರನ ಕಾಲನ ಯೋಚನೆ ಮನ್ಪಲೆ ಇತ್ತೆ ಅಂಕಲ್ ಜಸ್ಟ್ ಅಲ್ಪ ಅಂಕಲ ಚೇಂಬರ್ ಒಂಚೂರು ವಿಚಾರನ ಪಾತಿರ್ದು ಬತ್ತ ಚಿಮಿಣಿ ದೀಪದ ಬಲ್ಪು ಐಟ್ ಓದುನ ನೆನಪು ಗಂಜಿಗೆ ಅರಿಜ್ಜಂದೆ ಲೋಟೆಡು ತೆಲಿಪಾಡ್ದು ಪರ್ನಾಂಚಿನ ನೆನಪು ಎಂಕಲ್ ನಾಲ್ಕು ಜನ ಕುಲುದು ಪಾತಿರ್ದು ಬತ್ತನೆ ಇಂಚಿತ್ತಿನ ನೆನಪುಕುಲು ನನತ ಜೋಕುಲೆಗ್ ನಮ್ಮದಾದನ ಕತೆ ಪನ್ಪ ಎನ್ನು ಒಂದು ಕಥೆ ಒಂದು ವಾಸ್ತವ ಏಪಲ ನಮ್ಮ ಬಂಗವತ್ತು ಬುಳಿದು ಬತ್ತನಂಚಿನ ಸಾದಿನ ನಮ್ಮ ಮರಪೆರೆ ಬಲ್ಲಿ ಐನ ಐತ ಸಂಸ್ಕಾರ ನಮ್ಮ ಜೋಕ್ಲೆಗೆ ನಮ್ಮ ಪಾಡೋಡು ಪನ್ಪುನ ಒಂಜಿ ಉದ್ದೇಶ ಇನಿ ಆಟಿದ ಒಂಜಿ ದಿನ ನೀನು ಎಂಕ್ಲ ಆಯೋಜನೆ ಮಲ್ತದ ದೆಟ್ಟು ಮಾತಾ ವಿಚಾರಲಿನ ಖಂಡಿತವಾದ್ಲ ಅಡಕ ಮಲ್ತೊಂದು ದಾದ ಮೂಲ ಪಾತಿರೊಂದುಲ್ಲೇನ ಐನ್ ಇಂದು ಭಾಷಣಗೋಸ್ಕರ ಪಾತಿರು ನತ್ಯಾನ್ ದೇನು ನಮ್ಮ ಪ್ರತಿ ದಿನ ಈ ಶಾಲೆಡು ಈ ಜೋಕ್ಲೆಗ್ ಐನ್ ನಮ್ಮ ತೆರಿಪಾದ ಕೊರೊಂದುಲ್ಲ ನನಗೆ ಪಣ್ಣ ನಮ್ಮಲೈಜಿನ ಬುಡ್ಲೆ నేను ಪ್ರತಿ ದಿನ ನಮ್ಮ ಕ್ಲಾಸ್ಡ್ ನಮ್ಮ ಜೋಕ್ಲೆಗ್ ಪ್ರತಿ ಸರ್ತಿ నేను ಪಂಡದು ಕೊರೊಂದುಲ್ಲ ಈ ವಿಚಾರನ ಪಂಡದು ಕೊರೊಂದುಲ್ಲ ಅಂಚಾದ ನಮ್ಮ ಭಾಷೆ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ವಿಚಾರ ಪ್ರತಿಯೊಂಜಿಲ ಒರಿಯೋ ನೋಡು ಇತ್ತತುಲೆ ಪೆತ್ತದ ಪೇರು ಯಾನ ದುಂಬುದ ಶಾಲೆ ಒಂಜಿ ಕೆಲಸ ಮಲ್ತೊಂದು ಉಪ್ಪುನಾಗ ನಮ್ಮ ಜೋಕ್ಲೇನು ಒಂಜಿ ಗೋಶಾಲೆಗಳು ಎತ್ತೊಂದು ಪೋಯ ಒಂಜಿ ಗೋಶಾಲೆಗಳು ಎತ್ತೊಂದು ಪೋಯ ದಯಪಂಡ ಪೆತ್ತ ಕಂಜಿ ತೆತ್ತು ಪೇಂಟೆದ ಜೋಕ್ಲೆ ನಮ್ಮ ಜೋಕ್ಲನ್ಲ ತೂದಿಪ್ಪ ಪೇಂಟೆದ ಜೋಕ್ಲೆಗಂತೂ ತೂಪುನ ಬಾರಿ ಅಪರೂಪ ಚಿತ್ರಾಡ್ ತೋಜಾವಡಾತೆ ಒಂಜಿ ಪೆತ್ತ ಒಂಜಿ ಎರ್ಮೆ ಪಂಡ ಒಂಜಿ ಗೋಶಾಲೆಗಳು ಎತ್ತೊಂದು ಪೋನಾಗ ಅವಳು ಪೇರು ಬೊರಿಯೊಂದಿತ್ತೇರು ಪೇರು ಬೊರಿದು ಈ ಪೊಡಿ ಪೊಡಿ ಜೋಕ್ಲೆನ್ ತೂನಾಗತ್ತೆ ಅಲ್ಪದಕ್ಲೆ ಬಾರಿ ಖುಷಿಯಾಂಡು ಒಂಜಿ ನೆಲೆಲೆ ಲೋಟೆ ಅರ್ಧ ಅರ್ಧ ಲೋಟೆ ಪೇರು ಕೊರಿಯರು ಬೊರಿ ಕೂಡ್ಲೆ ಪರಂಡ ಬಾರಿ ಪೌಷ್ಟಿಕಾಂಶ ಉಪ್ಪುಡುಗೆ ಇಟ್ಟು ಅಗಲ್ ಪಂಡೇರಂಚ ಬೊರಿದು ಕೂಡ್ಲೆ ನಿಕ್ಲ ಜೋಕ್ಲೆ ಪೇರು ಕೊರ್ಲೆ ಬಾರಿ ಪೌಷ್ಟಿಕಾಂಶ ಉಪ್ಪುಡು ಅಂಚ ಪಜಿ ಪೇರುನು ಎಲ್ಲೆಲ್ಲ ಲೋಟೆ ಪಾಡದು ಜೋಕ್ಲೆ ಕೊರಿಯರು ಕೆಲ ಜೋಕ್ಲು ಬುಲ್ಪೇರ ಸುರು ಮಲ್ತ ನಂಗೆ ಬೇಡ ಗಲೀಜು ನಂಗೆ ಬೇಡ ಗಲೀಜು ಎಂಕಲಿಗೊಂದು ದಾಯಿಂದ ಅರ್ಥ ಆಯ್ಜಿ ಬೊಕ್ಕ ತೂನಗ ಇನ್ನು ವಿಚಾರ ಮಲ್ಪುನಗ ಎಂಕಲಿಗೆ ಸೆಡ್ಲಾಕ್ಲೆ ಕಾಂಡು ದಾದಪಂಡ ದಿನನಿತ್ಯ ಜೋಕ್ಲು ಇಲ್ಲಲ್ಲ ಪೇರ್ ಪರ್ಪೇರು ಜೋಕ್ಲಿಗೆ ಪೇರಂದು ಗೊತ್ತು ನಂದಿನಿದ ಪ್ಯಾಕೆಟ್ ಮಾತ್ರ ಆ ನಂದಿನಿದ ಪ್ಯಾಕೆಟ್ ಉಳ ಇತ್ತಿನ ಪೇರು ಇಂಚನೇ ಬೊರಿದು ಬರ್ಪುನ ಪೆತ್ತದ ಪೇರು ಪನ್ಪುನ ಜೋಕ್ಲೆ ಗೊತ್ತುಜಿ ಇಂದು ಗಲೀಜು ದಾಯನ ಪಂಡ ಪೋನಗ ಅಂಬಿ ತುಯ್ಯರು ಗೊಬ್ಬರ ತುಯ್ಯರು ಸ್ಮೆಲ್ ಬತ್ತುಂಡು ಅಕ್ಲೆಗ್ ಪೆತ್ತ ಒಂಚೂರು ಗಲೀಜು ಇತ್ತುಂಡು ನೆಂದು ಅಯ್ಯೋ ಗಲೀಜು ಅದು ನನಗೆ ಬೇಡ ಅದು ನನಗೆ ಬೇಡ ಪನ್ಪುನ ವಿಷಯ ಬತ್ತುಂಡು. ಸೊ ಓಡೆ ಮುಟ್ಟದ ಒಂಜಿ ಘೋರ ಸತ್ಯ ಪಂಡ ನಮ್ಮ ಜೋಕುಲು ನಮ್ಮ ದುಂಬುದ ಜನಾಂಗ ಪನ್ಪತಿ ನೀವು ಓಡೆ ಎತ್ತುನು ಪಂಡದು ನಂಗೆ ಅರ್ಥ ಆಪುನ ಒಂಜಿ ಕಾಲ ಐತೆ ಬೈದಿನ ಅಂಚಾದ ಏನ್ ಪನ್ಪುನೆ ನಮ್ಮ ಜೋಕುಲೆಗ್ ನಮ್ಮ ಆಚಾರ ವಿಚಾರನ ಕಲ್ಪಾಗ ಸಂಸ್ಕಾರನ ಕಲ್ಪಾಗ ಒಂಜಿ ದಿನತ್ತ ಮಹತ್ವನ ತಿರ್ಪಾಗ ಆಟಿ ಅಮಾವಾಸ್ಯೆ ಬರೋದುಂಡು ಎಲ್ಲಂಜಿ ಶನಿವಾರ ಐತ ಒಂಜಿ ಮಹತ್ವನ ಪಂಡದು ಕೊರ್ಲಿ ದಾಯ ನಮ್ಮ ಪಾಳಿದ ಕಷಾಯ ಪರೋಡು ದಾದೆ ಕಿಂಚ ಪಣ ಪರೋಡು ಬಣ್ಣ ಕಡ್ಡಾಯತ್ ದಾಯ ನಮ್ಮ ಪೂರ್ವಜರು ಪರೊಂದಿತ್ತೀರು ಇಂಚಿನ ಮಾತ್ರ ಕೆಲವು ವಿಚಾರ ನಮ್ಮ ಇಲ್ಲದ ಪಂಡ ಸಂಸ್ಕಾರ ಪನ್ಪು ನಾವು ಇಲ್ಲಾಡದ ಆರಂಭ ಕಲ್ಚರ್ ಬಿಗಿನ್ಸ್ ಅಟ್ ಹೋಮ್ ಪಂಡದ ಇಂಗ್ಲೀಷ್ ಒಂಜಿ ಗಾದೆ ಉಂಟು. ಆ ಸಂಸ್ಕಾರ ಪನ್ಪುನ ಇಲ್ಲದ ಪುಟ್ಟದು ಬರೋಡಿಗೆ ಸೊ ಅಂಚಿತ್ತಿನ ಸಂಸ್ಕಾರನ ನಿಖಿಲ ಪೋಷಕರ ಮೂಲ ಏರು ಸೇರ್ದಾರೆ ನಿಖಿಲ ಕಲ್ಪ ಒಂದು ಉಲ್ಲಾರ ಪನ್ಪುನ ಭಾಳ ನಂಬಿಕೆ ಉಂಡು. ಆಯ್ತಾ ಒಟ್ಟಿಗೆ ಎಂಕಲ್ನ ಒಂಜಿ ಎಲ್ಲಿಯ ಪ್ರಯತ್ನ ದೇನಿನಿ ತೆರಿಪ ಒಂದು ಒಣಸುಗೋಸ್ಕರ ಆಟಿ ಕೂಟತ್ತು ಇತ್ತೆ ಓಲ್ತುಂಡಲ್ಲ ಒಣಸುಂಡಕ್ಕೆ ಒಂಜಿ ಪ್ರಶ್ನೆ ಬರ್ತೀನಿ. ಆಟಿದ ಒಣಸುಗೆ ಕೋಡೆ ಎಂಕ್ಲಿಂಚನೆ ಪಾತೀರಿ ಸ್ಟಾಫ್ನಗಳು ದೇವಸ್ಥಾನ ಒಂಜಿ ಬ್ರಹ್ಮಕಲಶ ಉಂಡುಂದಾಂಡ ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶ ಅಂತ ಪೂಜಾ ಬ್ರಹ್ಮಕಲಶದ ಒಣಸುಗೆ ಪನ್ಪ ದೇವಸ್ಥಾನದ ಒಣಸುಗೆ ಪೂಜೆದ ಒಣಸುಗೆ ಪಣ ಒಣಸುಂಜಿ ಮಾತ್ರ ನಮ್ಮ ದೃಷ್ಟಿಡು ಬೈದಿನತ್ತಂದೆ ಆಯ್ತಾ ಪಿರವು ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ಆಚಾರ ವಿಚಾರದ ಬಗ್ಗೆ ನಮಕ ಗೊತ್ತುಜಿ ಅಂಚಾದ ಯಾನ್ ಇನಿ ನಿಕ್ಲೆ ಮಾತ್ರ ಬತ್ರ ಪೋಷಕರು ಮಸ್ತ್ ಜನ ಕುಲ್ದುಲ್ಲಾರ ಮುಲೆ ಭಾರಿ ಸಂತೋಷ ನಿಕ್ಲೆಗಳೇ ಯಾನೊಂಜಿ ಕಾರ್ಯಕ್ರಮದಲ್ಲ ದಾದಪಣ್ಣ ನಮ್ಮ ಮಾತೃಭಾಷೆನು ಒರಿಪಾಯರ ಪ್ರದ ಒವ್ವೇ ಅದಪ್ಪು ಕೊಂಕಣಿ ಆದಿಪ್ಪು ಮಲಯಾಳ ಆದಿಪ್ಪು ತುಳು ಆದಿಪ್ಪು ಕನ್ನಡ ಆದಿಪ್ಪು ಒವ್ಲ ಆದಿಪ್ಪು ನಿಕ್ಲ ಒಂಜಿ ಮಾತೃಭಾಷೆನು ಒರಿಪಾಯರ ಪ್ರಯತ್ನ ಮಾಡ್ತಾರೆ. ಕಂಠದ ಸಂಸ್ಕಾರದ ಬಗ್ಗೆ ಪಾತೇರನ್ನು ಪಾತೇರ್ನಂಚಿಂದ ಶ್ರೀಮತಿ ವಿಮಲಾ ಶೆಟ್ರು ಮೇರೆಗೆ ಮಸ್ತ್ ಸೊಲ್ಮೇನು ಸಂದಾಯಿತ ಮಂತಂದಿಲ್ಲ. ಡೆನ್ನ ಡೆನ್ನಾನಾ, ಡೆನ್ನ ಡೆನ್ನಾನಾ, ಆಟಿ ಲೇಸಾವರ ಬಲ್ಲಿ ಆಟಿ ಒಂಜಿ ಆಚರಣೆ ಆವೋಡು ಜಾತಿ ಜನಾಂಗದ ಒಂಜಿ ಗೊಬ್ಬರ ಬಲ್ಲಿ ಒಟ್ಟು ತುಳುನಾಡ ತುಳುವೆರು ಮಾನಾದಿಗೆಡು ಒತ್ತೊನ್ನಂಚಿನ ಒಂಜಿ ಪುಗಾರ್ತೆದ ಆಚರಣೆ ಆರಾಧನೆ ನಂಬೋಳಿಗೆ ಈ ಒಂಜಿ ನಿಟ್ಟೆಡು ನಮ್ಮ ಆಟಿನೇ ಆಚರಣೆ ಮಂತೊಂದುಲ್ಲ. ಮೂಲ ದುಂಬಗು ಬನ್ನಗನೆ ನಮ್ಮನ್ನು ಮೋಕೆಡು ಎದ್ಕೊಂಡಂಚಿನ ನುಗ ಆದುಪು ನಾಯರ ಆದುಪು ಕೊದಂಟಿ ಆದುಪು ತಡಪೆ ಆದುಪು ಕಲಸ ಆದುಪು ಅಂಚನೆ ಪಜ್ಜಿ ಮಡಲು ಪಜ್ಜಿ ಮಡಲಾದುಪ್ಪು ಬೇತೆ ಬೇತೆ ಚೇವುದೈರಕಲಾದಪು ತಿರಿಲಂಗಲಾದಪು ತಿರಿಲಂಗ ಅಂದ ಪಂಡ ಅಂದಕ್ಕೆ ತಿರಿ ದೈವದ ಸೊಂಟಗು ತುತ್ತುನಂಚಿನ ಅಂದಕ್ಕೆ ತಿರಿಲಂಗ ಅಂದ ಪನ್ಪ. ಏತೊಂಜಿ ಪೊರ್ಲುದ ಸಂಸ್ಕೃತಿ ಏತೊಂಜಿ ಮಾನಾದಿಗದ ಸಂಸ್ಕೃತಿ ತುಳುವೆರಂದು ಪಂಡ ಇಂಚ ಉಪ್ಪೋಡು ತುಲೆ ಈ ತೆಲ್ಯ ಪುರು ಜೋಕುಲಂದು ಪಂಡಲ ಏತೊಂಜಿ ಮೋಕೆಡು ಏತೊಂಜಿ ಮೋಕೆಡು ಅಪ್ಪೆನ ಮಟ್ಟೆಲದ ಬೆಪ್ಪುದ ಬೆಚ್ಚೊನು ತಾಂಗೊಂದು ಕುಲ್ಲಂಚ ಕುಲ್ಲೊಂದು ಕೆಬಿಯಾದ ಕೇನೋರತ್ತ ಒಂದು ತುಳುವೆರು ಒಂದು ತುಳುನಾಡ ಮಣ್ಣದ ಗುಣ ಅಪ್ಪೆನ ಮಟ್ಟೆಲು ಸಂಸ್ಕೃತಿ ಮೀರ ಪೇರನು ನೆತ್ತೆರನು ಮೀರ ಪೇರಾದ ಕೊರ್ನಂಚಿನ ಅಪ್ಪಡಿಕುಲು ತುಳುನಾಡ ಮಾಮಲ್ಲ ವೀರರಾಣಿ ಅಬ್ಬಕ್ಕಲೆ ಕಂದ ಪಂಡಲ ತಪ್ಪಾವಂದು ಅಂಚಿತ್ತನ ಪೆರ್ಮೆದ ಅಪ್ಪೆಲ್ಲು ನಮ್ಮ ತುಳುನಾಡ ಸಂಸ್ಕೃತಿದ ಮಟ್ಟೆಲು ಏತೊಂಜಿ ಬಡಪೊತ್ತುದ ಕಾಲ ಇತ್ತಂದು ಇನಿ ನಮಕ್ ಪೂರಾ ವ್ಯವಸ್ಥೆಲ ಉಂಡು. ಒಂಜಿ ತಿಕ್ಕಿಡು ಕೀರಿ ಕುಟ್ಟುದ ಬರ್ಪುನ ಬರ್ಸ ಒಂಜಿ ತಿಕ್ಕಡು ಬಂಜಿಗೆ ಬಡವು ತಿನೀರದಾಲ ಇಜ್ಜಿ ಒಂಜಿ ತಿಕ್ಕಡು ಸಿರ್ಕು ಸಂಕಡಲೋಡ ಪೂರ ನರ್ಗದು ಪೋದಿತ್ತ ಅಂಚ ಆ ಒಂದಿಪ್ಪುನಂಚಿನ ಕಾಲೋಡು ಏತೊಂಜಿ ಬಂಗ ಉಪ್ಪು ಜನಕಲಿಗೆ ಬದುಕೆರೆ ಏತೊಂಜಿ ಕಷ್ಟ ಇಪ್ಪು ನರಮನೆಗೆ ಬದುಕೆರೆ ಮುಂದೇನು ನಮ್ಮ ತೆರಿಯು ನಡಾಪುಂಡು. ನಮಕ್ ಸೌರಮಾನ ಬೊಕ ಚಾಂದ್ರಮಾನ ತಿಂಗಳು ಒಂದುಂಡು. ತುಳುವೇರ ಪೂರ ಸೌರಮಾನಿಲು ಸೌರಮಾನಿಲು ಒಂದು ಪಂಡ ಐತ ತಿಂಗೊಳ್ಳಿಂಚ ಬರ್ಪ ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಇಂಚಂದು ಚಾಂದ್ರಮಾನ ಪದ್ಧತಿ ಇಲ್ಲ ಬರ್ಪುಂಡು. ಚಾಂದ್ರಮಾನ ಪದ್ಧತಿ ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಅಶ್ವಯುಜ ಕಾರ್ತಿಕ ಇಂಚ ಪೂರ ಬೇತೆ ಬೇತೆ ಒಂದು ಬತ್ತಂದ ತುಳುತ ತಿಂಗೊಲದ ಒಂಜಿ ಪೊರ್ಲು ತುಲೆ ತುಳುವ ತಿಂಗಳು ಏರಗಾಂಡ್ಲ ಗೊತ್ತುಂಡ ಜೋಕ್ಲೆಗ್ ತುಳುವ ತಿಂಗಳು ಏರಗಾಂಡ್ಲ ಜೋಕ್ಲೆಗ್ ಒಂಜಿ ರಡ್ಡೆ ತಿಂಗೊಲದ ಪುದರಾಂಡ್ಲ ಗೊತ್ತುಂಡ ಪಗ್ಗು ಬೇಸ ಕಾರ್ತೆಲೆ ಆಟಿ ಸೋಣ ನಿರ್ನಲ ಬೊಂತೆಲ ಜಾರ್ದೆ ಪೆರಾರ್ದೆ ಪುಯಿಂತೆಲೆ ಮಾಯಿ ಸುಗ್ಗಿ ಇತ್ತೆ ವಾ ತಿಂಗೊಲ್ಲೊಂದು ತುಳುಟು ಹಾ ಆತ ಗೊತ್ತುಂಡು ಒಂಜಿ ಬಾರಿ ಸಂತೋಷ ಆಟಿ ಆಟಿ ಇಂಚಿತ್ತನ ಆಟಿ ನಮಕಿತ್ತೆ ಬಾರಿ ಕುಸಲ ಆಪುಂಡು. ಅಂಡ ಆಟಿ ಆಟಿದ ನೆಂಪು ಆಟಿದ ಆಯನ ಆಟಿದ ಕೂಟ ಆ ಆಟಿಡು ಕೆಸರಡೊಂಜಿ ದಿನ ಇಂಚ ಪೂರ ಬೇತೆ ಬೇತೆ ರೀತಿಯ ನಮ್ಮ ತುಳುನಾಡ ಒರ್ಮೆಲ ಆರಾಧನೆ ಮಲ್ತೊಂದುಲ್ಲ ಆಚರಣೆ ಮಲ್ತೊಂದುಲ್ಲ. ಆಟಿದ ಬಗ್ಗೆ ನಮ್ಮ ಪರ ತರೆಕುಲಡ ಕೇಂಡ ಬಡಪತ್ತದ ಕಾಲ ಇನ್ನಿತಲಕ್ಕ ಇಂಚಿನ ತಾರಸಿದ ಕೋಣೆಲಿಜ್ಜಿ ಒಡಿಲದ ಇಲ್ಲಿಜ್ಜಿ ಅಪಗ ಮುಳ್ಳಿ ಸೋಗೆದ ಇಲ್ಲೆಲ್ಲ ಓಲು ಪುಂಡಲ ಮರಿಯಾಲೋಡು ಬರ್ಪುಣಂಚಿನ ಉಚ್ಚು ಕಂದಡಿ ಆದಪ್ಪು ಮರಿ ಆದಪ್ಪು ಒಂದು ಗೋಡೆದ ಬರೀಟೆ ಪರತಂದು ಪೋಟು ಮಾಡದ ಕುಬಲ್ಡ ಕುಲ್ನಾಗ ರಾತ್ರಿ ನಿದ್ರೆ ಬೂರುವ ರಾತ್ರಿ ನಿದ್ರೆ ಬೂರಂದು ಒಂಜಿ ತಿಕ್ಕಡು ಚಿಮಿಣಿದ ಬೊಲ್ಪು ಒಂಜಿ ತಿಕ್ಕಡು ಕಣ್ಣ ಚಾಪರೊಂದು ಈ ಉಚ್ಚುಲು ಏಪ ನಮ್ಮ ಮೇಲಗೆ ಬುಡ್ದು ಕೆರ್ಪ ಅಂದ ಪಂಡ್ಪುಡು ಅಂಗಾಲ್ಪುಡು ರಾತ್ರಿ ಬೊಲ್ಪು ಮುಟ್ಟ ಕಾತುಕೊಲ್ಲೊಂತಿರು ಆತೊಂಜಿ ಬಡಪತ್ತದ ಆತೊಂಜಿ ಬಂಗದ ಕಾಲ ಆಟಿ ಅಂಡ ಇನಿ ನಮಕ್ ಅಂಚಿನ ಸಮಸ್ಯೆ ಇಜ್ಜಿ. ನೆಲಕ್ಕೆ ಪಸೆ ಆಪುಣೆಕ್ ಅಂಬಿ ಅಡ್ತದೆ ಐತ ಮೇಲೆ ನಿಕ್ಲಿತ್ತು ಬೈ ಮೂಲು ಪಾಡ್ದಾರು ಇಂಚನೆ ಬೈ ಪಾಡ್ದು ಬೈತ ಮಿತ್ತು ಒಲಿತ ಪಜೆ ಪಾಡ್ದು ಮುಂಡೈದ ಪಜೆ ಪನ್ಪ ಒಲಿತ ಪಜೆ ಪಾಡ್ದು ಐತ ಮಿತ್ತು ಜೆತ್ತನಂಚಿನ ಆ ಒಂಜಿ ಕಾಲಘಟ್ಟ ಉಪ್ಪು. ಅದು ಅವಿಭಕ್ತ ಕುಟುಂಬ ಇತ್ತು. ಅವಿಭಕ್ತ ಕುಟುಂಬ ಅಂದ್ಕೊಂಡ ಅಜಿಪ್ಪ ಎಲ್ಪ ಜನಕ್ಕೂ ಒಂಜಿ ಇಲ್ಲಲ್ ಬದುಕೊಂತೀರಿ. ಇಂಚ ಇಲ್ಲಲ್ ಬದುಕನಾಗ ಅವಳು ಬೇತೆ ಬೇತೆ ಸಿರ್ಕ ಸಂಕಡಲು ಬರೋಂದಿತ್ತ. ಪೊಂಜನಕ್ಲೇನೆ ಉಜ್ಜೆರಡು ಕಟ್ಟದು, ಪೊಂಜನಕ್ಲೇನೆ ಬಂಜಿನಕ್ಲೇನಾದಪ್ಪು ಪರಬೆರನಾದಪ್ಪು ಸಿರ್ಕದಕ್ಲೇನಾದಪ್ಪು ಉಜ್ಜೆರಡು ಕಟ್ಟೊಂದು ಒಂಜಿ ಕಡೆಯದು ಒಂಜಿ ಕಡೆಗೆ ಪೋನಾಗ ಇನಿತಲಕ ಸಂಕರ ವ್ಯವಸ್ಥೆ ಇಜ್ಜಾನ್. ಸಂಕರ ವ್ಯವಸ್ಥೆ ಇಜ್ಜಾಂದ ಪುನಗ ದಾದ ಮಂತೊಂತಿರಂದು ಪಂಡ ಉಜ್ಜೆರಡು ಕಟ್ಟೊಂದು ಅಕ್ಲೇನು ಒಂಜಿ ತಿಕ್ಕದು ಒಂಜಿ ತಿಕ್ಕ ಕೊಣೋ ಅಂತೀರಿ. ಇಂಚ ಕೊನೋ ಒಂದು ಪುನಗ ಸುದೇಕ ಬುರ್ದು ಸೈತನ್ನಲ ಪಿಲಿ ಪಂಜಿದ ಬಾಯಿಗೆ ಬೂರ್ನಲ ಜನಕ್ಲೆಗೆ ಗೊತ್ತಾ ಒಂದಿಜ್ಜಾಂಡ್. ಆತೊಂಜಿ ಕಷ್ಟದ ಕಾಲ. ಇನ್ನಿತಲಕ ಅವಲವಲು ಇಲ್ಲ ವಾಹನದ ವ್ಯವಸ್ಥೆ ಅಂಗಡಿದ ವ್ಯವಸ್ಥೆಯಲ್ಲಿ ಪೂರ ಆನಿದ ಕಾಲಗಟ್ಟೋಡು ಇಜ್ಜಾಂಡ್. ಆಟಿಡು ಬೇತೆ ಬೇತೆ ನಂಬೊಳಿಗಲುಲ್ಲ, ಆಚರಣೆಲೂ ಉಲ್ಲ, ಆರಾಧನೆಲೂ ಉಲ್ಲ. ಇಂಚಿತ್ತನ ಆಟಿಡು ಅಪ್ಪೆ ಇಲ್ಲಡೆ ಪೊಂಜನಕಲು ಪೋಪುಣ ಒಂಜಿ ಕ್ರಮ ಉಂಡು. ಅಪ್ಪೆ ಇಲ್ಲಡೆ ಪೋಪುಣಿ ಆಟಿದ ಸುರತ ಮದಿಮಲ ಅಪ್ಪೆ ಇಲ್ಲಡೆ ಪೋಪುಣ ಒಂಜಿ ಕ್ರಮ ಉಂಡು. ಒಂದು ತುಳುನಾಡದ ಆಚರಣೆ ಅತ್ತು. ಒಂದು ತಮಿಳ್ನಾಡದ ಮದ್ರಾಸ್ ಪ್ರಾಂತ ಆದ ಪುನಗ ತುಳುನಾಡಗ ಬತ್ತನಂಚಿನ ಒಂಜಿ ಆಚರಣೆ. ದಾಯಂದು ಪಂಡ ಆಟಿಡು ಇನಿಲ್ಲ ಕಂಡನೆ ಬಡಿದು ಒಟ್ಟಿಗೆ ಉಪ್ಪೆರಜ್ಜಿ ಮೊಣೆ ಮೊಣೆ ತೀಯರಜ್ಜಿ ಆಟಿಡು ಬಂಜಿ ಆಂಡ ಮಾಯಿಡಿ ಪೆದ್ದು ನೆಪಗ ನೀರಿಗೆ ತತ್ವಾರ ಆತೊಂಜಿ ಬಂಗ ಅಂಚಾದ ಪುನಗ ಆಟಿಡು ಮಾಮಿ ಮರ್ಮಲೆಚ ಕಂಟಿಯೊನ್ನೆ ಜಾಸ್ತಿಗೆ. ಈ ಕಂಟ ನೀರ ಬಲ್ಲಿಂದು ಪಂಡದು ಹೆಚ್ಚ ಅದು ಒಂಜಿ ತಿಕ್ಕಡೆ ಬಡಪೊತ್ತು ಅಪ್ಪೆನೆ ಇಲ್ಲಲೆ ಪೊಂಜೋಕ್ಲೇನ ಕಡಪಡು ಇತ್ತೇರು. ಅಂಚನೆ ಆಟಿಡು ನಾನೊಂಜಿ ಆಚರಣೆ ತಡ್ಡೆ ಪುಡಾಡ್ನೆ ನಿಕ್ಲೆ ಜೋಕ್ಲ ಏನಿಡ್ದ ಹತ್ರ ಐತ ಬಗ್ಗೆ ಚೂರು ಚೂರು ಪಣಂದು ಹೋಗ್ಬೇಕು ಆ್ಯಂಡ್ ಹೆಚ್ಚ ಪಂಡ ನಿಕ್ಲೆ ಅರ್ಥ ಒಂದವು. ಆಟಿಡು ತಡ್ಡೆ ಪುಡಾಡ್ನಿಂದು ಏರ್ನ ಇಲ್ಲಲ್ಲ ತಡ್ಡೆ ಬರೆ ಪೆರಿದ್ದೆ ಆಟಿಡು ಒಂಜಿ ರಡ್ಡು ಏರ್ನ ಇಲ್ಲಲ್ಲ ತಡ್ಡೆ ಬರೆ ಪೇರ ಇಂಚ ಕೈ ದೇರ್ಪುಲೆ ತುಕ ತಡ್ಡೆ ಅಂದ ಪಂಡ ಇಲ್ಲದ ಎದುರು ಉಳ್ಪುಣದ ತಡ್ಡೆ ಏರ್ನ ಇಲ್ಲಲ್ಲ ಬರೆ ಪೇರು ಏರ್ನ ಇಲ್ಲಲ್ಲ ಉಂಡ ಉಲ್ಲೇರ ಕೈ ದೇರ್ಪುಲೆ ಬೊಕ್ಕೋರಿ ದೇರ್ಪುಣ ಹೊಡ್ಚಿ ನಿಕ್ಲೆ ದೇರ್ಪುಲೆ ಸೇಡಿ ಸೇಡಿಡು ಬಾರಿ ಪೊರ್ಲುಡು ತಡ್ಡೆನು ಚಂಡಿ ಮಂತದು ಐಟ್ ಪೊರ್ಲುದ ಅಲಂಕಾರ ಮಂತದು ನಡುಟು ಕೂಚಿ ನೀರ್ದಿದ್ದು ಅಂಚಿಂಚಿ ತಿಬಿಲೆ ಪೊತ್ತಾದು ತಡ್ಡೆ ಬರಪುಣಂಚಿನ ತುಳುನಾಡ್ದೊಂಜಿ ಕಿರಮ ಇತ್ತನು. ಒಡಿಪುದಂಚೆ ಅಂಡ ಮಂಜಲ ನೀರು ಕುರ್ದಿ ನೀರು ಬಿರಾದು ಐನು ಮಣ್ಣಿಡು ಪಾರ್ದು ಕುಡುತ್ತ ಕುಡುನು ಮುಂಗೆ ಬರ್ಪಾದ ಐನು ಪಾಡೋದರು ಬಾರಿ ಸೋಗು ತೋಜಂತುಂಡು. ಒಂದು ತಡ್ಡೆ ಪುಡಾಡನ ಒಂಜಿ ಕ್ರಮ. ಆಟಿಡು ಮಾರಿ ಪೂಜೆ ಆಟಿಡು ಬೇತೆ ಬೇತೆ ಸಿರ್ಕ್ ಸಂಕಟಲು ಪೂರ ಬರ್ರೆ ಮಾರಿ ದೋಸರ್ದು ಬರ್ಪುಣ ಒಂದು ಜನಕಲು ನಂಬುಣಂಚಿನ ಕೋರೆ ಕೊಟ್ಲ ಅಂದ ಮಂಡ ದೇವರ ಬಂಗಾರದ ಮಂಡ ಸರ್ಪ ಸುತ್ತು ಕೋರೆ ಕೊಟ್ಲ ಇಂಚಿತ್ತನ ಬೇತೆ ಬೇತೆ ಸೀಕಲು ನರಮನೆಗೆ ದುಂಬುದ ಕಾಲೋಡ ಬರೊಂದಿತ್ತ. ಇಂಚ ಬನ್ನಾಗ ಐದು ರಕ್ಷಣೆ ಮನ್ಪೆರೆಂದಕ್ಕೆ ಮಾರಿಗೆ ಕೋರಿ ಕೊಯ್ದು ಒಂಜಿ ನೆತ್ತರದ ಬಿಂದು ಕೊರೊಂತೀರು. ನೆತ್ತರದ ಬಿಂದು ಕೊರ್ಪುಣ ಓಲಂಡ ಗಡುಪಾಡ ಜಾಗಡಿ ಈ ಊರದ ಮಾರಿನ ಬೊಕ್ಕೊಂಜಿ ಊರುಗು ದಾಂಟಿ ಸವಣಂಚಿನ ಬೇಲೆ ಮಂತಂತೀರು. ಅಂಡ ನನೊಂಜಿ ರೀತಿ ಉಂಡು ಐಟ್ ಗೊಂಬೆ ದೇರು ನೀಂದು ಅವು ಆಚಾರನಕಲ್ಡ ಗೊಂಬೆ ಮನಪಾದು ಆಟಿ ಆಟಿದ ಸಂದರ್ಭೋಡು ದಾದ ಮನಪು ಇರಂದ ಪಂಡ ಆ ಒಂಜಿ ಬೊಂಬೆನೆ ವಸಾಯದೊಟ್ಟಿಗೆ ಆನಿ ರಾತ್ರಿ ವಸಾಯ ಬರ್ಪಾದ ವಸಾಯದೊಟ್ಟಿಗೆ ಆ ಬೊಂಬೆನ ಊರದ ಒಂಜಿ ಗಡುಕು ಕೊಣದು ಗಡುಪಾಡ ಜಾಗಕ್ಕೆ ಬಿಡ್ಪೇರು. ಅವಂಡ ಆ ಊರದ ಮಾರೇನ ಬೊಕ್ಕೊಂಜಿ ಊರುಗು ದೇರು ನೀಂದು ಆ ಊರದ ಬೊಕ್ಕೊಂಜಿ ಊರುಗು ಬೊಕ್ಕೊಂಜಿ ಊರು ಲಾ ಕಡೆಯಕ್ಕೆ ನಮಕ್ ಕಡಲುಗು ಪಾಡನು ಕಡಲಿಗೆ ಪಾಡ್ನಾಡಿ ಮಾರಿದ ದೋಷ ನಮಕ್ ಪೋಪುಣೊಂದು ತುಳುವೇರ್ನೊಂಜಿ ನಂಬಲಿಗೆ. ಅಂಚನೆ ಆಟಿದ ಪದ ಪ್ರಸಂಗ ಅಂದ್ ಪನ್ಪೇರು. ಇತ್ತ ನಮಕ್ ಬೋಡೇನಾಥ ಸಿನಿಮಾಲುಪ್ಪ ಆಟೋಲುಲ್ಲ ನಾಟಕಲು ತುಯರ್ತಿಕೋ ದುಂಬ ಅಂಚಿನ ವ್ಯವಸ್ಥೆ ಉಲ್ಲ ಇಜ್ಜಾಂಡ್. ಅಪಗ ದಾದ ಮಂತೊಂತಿರಂದು ಪಂಡ ಪೇಂಟೆಲೆಡು ಪೂರ ತಾಳ ಮದ್ದಲೆ ಹರಿಕತೆ ಪೂರ ನಡತೊಂದು ಇತ್ತಂಡ. ಹಳ್ಳಿಲೆಡು ದಾನ ಮಂತರ ಬಂಟೆರ ಸಂಧಿ ಸಿರಿನ ಸಂಧಿ ಪಣೊಂದು ಇತ್ತೇರು. ಐತ ಒಟ್ಟುಗು ದಾದ ಪೂರ ಒಂಜಿ ವಿಶೇಷ ಇಪ್ಪುನುಂಡ ಮೊರಂಟೆದ ಸೊರ ಮೋರೊಣಿದ ಸೊರ ಬೊಕ್ಕ ನಮಕ್ ಇರಂಟದ ಸೊರ ಇಂದು ಓಲ ಪುದರ್ನಿಗೆ ಗೊತ್ತು ಬಂದು. ಇರಿಂಟದ ಸೊರ ದೂರಡೋಲನ್ಲ ಕುದಿಕೆ ಬುಲ್ತುಂಡ ಆ ಜೋಕುಲು ಅಪ್ಪೆನ ಕೈತಲ್ದ ಮಟ್ಟೆಲ್ದ ಬೋದು ಇಂಚು ಕಬ್ಬುದು ಕುಲ್ಲು ಅಂತ ಅಪ್ಪನ ಬೆಪ್ಪುಗು ಬೋಡಾದ ಕಬ್ಬುದು ಕುಲ್ಲು ಅಂತ ಇಂಚಿತ್ತನ ಬಂಗದ ಕಾಲಲ ಆಟಿ ಆದಿತ್ತಂದೆ ಆಟಿಡು ನನೊಂಜಿ ಗೊಬ್ಬೊಂದು ಬಂಡ ಚೆನ್ನೆಮಣೆ ಗೊಬ್ಬು ಚೆನ್ನೆಮಣೆ ಕಂತುದಿರ ಇಜ್ಜುಡತೆ ಚೆನ್ನೆಮಣೆ ಅಂದ ಪಂಡ ತುಳುನಾಡದ ಅಟ್ಟೊಡುಪ್ಪು ಇತ್ತೆ ತಿರ್ತೋಲ್ಲಪ್ಪ ಅಂದವು ಕೆಲವು ಕುಂಬಾದ ಪೋದುಪ್ಪು ಯಾನ ತೂಯಿನ ಅತ್ಯಂತ ಪರಾತ್ ಚೆನ್ನೆಮಣೆ ಪಂಡ ಕೋಟಿ ಚೆನ್ನೈರ್ನ ಇಲ್ಲಲ್ ತೂಯಿನ ಯಾನು ಕೋಟಿ ಚೆನ್ನೈರ್ನ ಕಿನ್ನಿದಾರನ ದೋಳ ಪಂಜದ ಇಲ್ಲಲ್ ಇನಿಕಲ ಕೋಟಿ ಚೆನ್ನೈರ್ ಗೊಬ್ಬಿನಂಚಿನ ಚೆನ್ನೆಮಣೆ ಉಂಡು. ನಮ್ಮ ಇತರ ಚೆನ್ನದ ಮನೆ ತಲಕ ಪೂರ ಅಲಂಕಾರ ಪೂರಜ್ಜಿ ಆಂಡಲ ತಕ್ಕ ಮಟ್ಟುಗುಂಡು. ಈ ಚೆನ್ನೆಮಣೆ ಗುರಿ ಮಣೆ ಅಂತ ಪಣಪೇರು ಅಟ್ರೋಡು ದೀಪನ ಅಡಂಗುಳಿ ಅಡಂಗುಳಿ ಅಂತ ಪಂಡ ಐಟ್ ಕಾಯಿಲೇನ ಪೂರ ಇಂಚ ದೆಂಗ ದೀಪನ ಇರ್ತದೆ ಅಡಂಗುಳಿ ಅಂತ ಪನ್ಪೇರು ಅಟ್ಟಗುಳಿ ಅಂತ ಪನ್ಪೇರು ಗುರಿ ಮಣೆ ಅಂತ ಪನ್ಪೇರು ಗುರಿ ಕುಳಿತಿರದ ಗುರಿ ಮಣೆ ಅಂತ ಪನ್ಪೇರು. ತಮಿಳುಡು ವೆಲ್ಲಾಂಕುಣಿ ಅಂತ ಪನ್ಪೇರು, ತೆಲುಗುಡು ವಾನಗೊಂತುಡು ಅಂತ ಪನ್ಪೇರು. ಈ ಚೆನ್ನೆಮಣೆನ ಮೆಗಿದಿ ಪಲಿ ಗೊಬ್ಬೆರ ಬಲ್ಲಿ ಕಂಡನಿ ಬೊಡೆದಿ ಗೊಬ್ಬೆರ ಬಲ್ಲಿ ಅಜ್ಜಿ ಪುಳ್ಳಿ ನಕಲು ಪೊಂಡ ಗೊಬ್ಬೋಲಿ ದಾಪಣ್ಣಂದೆಟ್ಟು ಸೋತನ ಎವರ ಜಾಸ್ತಿ ಪಲಿನ ಹಬ್ಬಗ ದಾರಗಣಕಲ್ನ ಕತೆಡು ಮೆಗದಿ ಗೆಲ್ತಂದ್ರೆ ಪಲಿ ಮಣ್ಣಿಟ್ಟು ಹಾಕಿದ ಕಿರ್ದಲಿನ ಗುವೆಲುಗೆ ಬರದು ತಾನ್ಲ ಗುವೆಲುಗಳಾಗಿ ನೆಂಚಿನ ಒಂಜಿ ಕತೆ ಬರ್ಪುಂಡು. ಈ ಚೆನ್ನೆಮಣೆನ ಕಪ್ಪುದ ಮಣ್ಣ ಬಣ್ಣದ ಮರಡ್ದೆ ತಯಾರು ಮಲ್ಪುವೆರು. ಐನೆಡ್ದು ಎನುಮ ಅಂಗುಲ ಮುಟ್ಟ ಅವು ಅಗೆಲಪ್ಪುಂಡು. 7 7 ಕೋಣೆದಲಕ ಒಟ್ಟು 14 ಕೋಣೆಲುಪ್ಪ 21 ಕಾಯಿಲುಪ್ಪುವ. ಇಂಚಿತ್ತನ ಚೆನ್ನೆಮಣೆ ಗೊಬ್ಬೆರ್ಲ ಇತ್ತದ ಜವಣೆರಗದಾಲ ತೆರಿದುಪ್ಪಂದು ಆಂಡ ಒಂಜಿ ದೈವದ ಮಣೆ ಮಂಚವುದ ಬೆಲೆನ ಆ ಚೆನ್ನೆಮಣೆಗೆ ಕೊರಂತೇರು. ದಾಯಿಂದ ಪಂಡ ಐಟ್ ಚೆರ್ಲು ಪರಲು ಪಂಡ ನಮ್ಮ ಎಲ್ಲೆಲ್ಲೆ ಕಲ್ಲು ಪುರ ಪುಣದೆ ಐನು ಪಾರ್ದು ಗೊಬ್ಬೆರ ಬಲ್ಲಿ ಸೂತಿ ಕದಕಲು ಮುಟ್ಟೆರ ಬಲ್ಲಿ ಸೂಟು ಪೊತ್ತಾಯರ ಬಲ್ಲಿ ಕಾರಡು ದೊಂಕೆರ ಬಲ್ಲಿ ಏತೊಂಜಿ ಒಂಜಿ ಮಣಾದಿಗೆಲ್ಲ ಬಿರೆ ಕೊರ್ದಿತ್ತೇರು ನಮ್ಮ ಚೆನ್ನೆಮಣೆಗೆ. ಹಂಚಿತ್ತನ ಚೆನ್ನೆಮಣೆ ಇನಿ ಒಂಜಿ ವಿಶ್ವವಿದ್ಯಾನಿಲಯದ ಸಂಗ್ರಹಾಲಯಡುಪ್ಪು ಇಜ್ಜಿನ ನಮ್ಮ ಇಲ್ಲದ ಆಟವಡು ಉದಲು ಪತ್ತದ ಪೋಂದುಂಡು. ಒಂದು ನಮ್ಮ ತುಳು ಸಂಸ್ಕೃತಿನ ನಮ್ಮ ಒರಿಪುಣ್ಣ, ಒಂದು ನಮ್ಮ ತುಳು ಸಂಸ್ಕೃತಿನ ನಮ್ಮ ಒರಿಪುಣ್ಣ. ಹತ್ತು ವಾಟ್ಸಾಪ್ಡು ಫೇಸ್ಬುಕ್ಡು ಎಂಕ್ಲು ತುಳುನು ಎಂಚಿನ ಒರಿಪುವ ಹೋರಾಟ ಮಲ್ಪು ಅವು ಮಲ್ಪು ಅಂದು ಮಲ್ಪು ಅಂದ ಪಣಪ ಆಂಡ ನಮ್ಮ ತುಳುತ ಮೂಲ ಸಂಸ್ಕೃತಿನ ಮೂಲೆ ಗೊತ್ತನುವ. ಬೆನ್ನಿ ಸಾಗೋಲಿ ಸಂಸ್ಕೃತಿ ಜಿ ಬೆನ್ನಿ ಸಾಗೋಲಿ ಸಂಸ್ಕೃತಿ ಇತ್ತಂಡತೆ ಈ ನುಗ ನಾಯರುಪ್ಪುಣೆ ಎರ್ಲು ಬಂಡ ಎಂಚಿನಂದು ಗೊತ್ತುಜ್ಜಿ ಬೋರ್ಲು ಬಂಡ ಎಂಚಿನಂದು ಗೊತ್ತುಜ್ಜಿ ಅರಿತ ಮುಡಿನ ಕೇಂಡ ಇದು ಯಾವ ಮರದಲ್ಲಿ ಆಗ್ತದೆ ಅಂದಕ್ಕೆ ಏನು ಬೇರೆ ದಾದಪ್ಪ ನೋಡೋದಕ್ಕೆ ಇಡೆ ಮುಟ್ಟ ಎತ್ತದಂದ್ರೆ ಅರೆ ಕಡೆ ನಮ್ಮ ಗುರುಕಾರ್ದಿ ಪಂಡೇರು ಪೂರ ಆಂಟಿನಾಕ್ಲಿಂದ ಪಂಡದ ಆಂಟಿನಾಕ್ಲಿಂದ ಪಂಡದ ಒಡೆ ಮುಟ್ಟ ಅಂದ ಪಂಡ ನಾಗನ ನರ್ತನನು ಸ್ನೇಕ್ ಡ್ಯಾನ್ಸ್ ಮುಟ್ಟ ಅಡೆ ಮುಟ್ಟ ಎತ್ತದ ಬಿಡ್ತ ನಮ್ಮ ಅಂಚೆ ಮುಟ್ಟ ಎತ್ತದ ಬಿಡ್ತ. ನಮ್ಮ ಸಂಸ್ಕೃತಿನ ನಮನೆ ದುಂಕೊಂದಿಲ್ಲ ಬೇತ ಭಾಷೆದ ಮರ್ಲಿಡು ನಮ್ಮ ಸಂಸ್ಕೃತಿನ ನಮನೆ ತುರ್ತು ದಿಕ್ಕೊಂದಿಲ್ಲ. ಆಟಿಡು ಕುಲೆ ಕುಲ್ನ ಮದಿಮೆ ಕುಲೆ ಪಂಡದಾದ ಕುಲೆ ಪಂಡದಾದ ಅಂದ ಪಂಡ ನಮ್ಮ ಕಣ್ಣಿಗೆ ಇರ್ಲಿಡು ಪೋನಾಗ ಅಸ್ಪಷ್ಟವಾದ ಒಂಜಿ ತೋಜುನಂಚಿನ ರೂಪ ವಿಜ್ಞಾನ ಭಾಷೆಡು ಪಣದು ಉಂಡು ಪಂಡ ಗೋಸ್ಟ್ ಒಂದು ಎಂಚ ಅಂದ ಪಂಡ ನರಮಾನಿ ಸೈತನ ಎಚ್ಚ ಈ ಅಂದೆತ್ತ ಒರು ಎಂಚಪ್ಪುಣಂದು ಪಂಡ ಊದುಬತ್ತಿದ ಪುಗೆ ಪೋಯ್ಲಕಪ್ಪುಂಡು ಸರ್ ಎಂಚಪ್ಪುಣಂದು ಪಂಡ ನರಮಾನಿನ ಎಂಚ ಜೆಪುಡಾದು ಪೂರ ಆ ರೀತಿ ಎಲುಕುಳು ಕುಂಬಾನಾಗ ನಮ್ಮ ವಾತಾವರಣ ಇತ್ತಿನ ಆಮ್ಲಜನಕೋಗು ನಮ್ಮ ಎಲುತ್ತ ಉಲೈತನ ರಂಜಕದಂಶ ಗಂಧಕದಂಶ ಸೇರ್ನಾಗ ಒಂಜಿ ಬೊಲ್ದುದ ನುರೆ ಪುಗೆ ತಲೆ ಕಾಪುಂಡು. ಅವು ಇಂಚ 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 ಗಾಲಿ ಪೋನಾಗ ಅವು ಪಿಸ್ಸು ಹಸಿ ಬತ್ತಂದು ಪ್ರೇತ ಬತ್ತಂದು ಊತ ಬತ್ತಂದು ನಮ್ಮ ಪೋಡ್ದು ಪೋಡಿದು ಕಲೆಪ್ಪ ಅವನೆಲ್ಲ ಉಂಟು ಕೆಲವು ಸರ್ತಿ ಮಂತ್ರವಾದಿನಕಲು ನಡೆಬೋದು ಅಡೆ ಮುಟ್ಟ ಪೋಡಿಬ ಆಂಡ ಜೀವ ಇತ್ತನಕಲಿಗೆ ಎಂಚ ಮದಿಮೆ ಮಲ್ಪೋಣ ಅಂಚನೆ ಸೈತನಕ್ಲೆ ಸೈತನಕ್ಲೆಗ್ಲ ದುಂಬುದಕ್ಲೆ ಮದಿಮೆ ಮಲ್ತೊಂತೇರು ಒಂಜೇ ಕುಟುಂಬೋಡು ಎಲ್ಲಿ ಪ್ರಾಯಡೊಂದು ಪಂಡ ಜವಾನಾತಿಗೆಡಕ್ಲು ತೀರ್ದು ಪೋದಿತ್ತೇರಡ ಒಂಜಿ ಆಣನ ಅವೇ ಕುಟುಂಬದ ಬೊಕ್ಕೊಂಜಿ ಪೊಣ್ಣನ ಕಂತದು ನಮ್ಮ ಜೀವದಕ್ಲೆಗ್ ಎಂಚ ಮದಿಮೆಗ್ ಮಲ್ಪೋಣ ಅಂಚನೆ ಸೀರಾ ರಡ್ಡ್ ಅರಿವಾಣದೆ ತಂದು ಸೀರೆ ಆದಪ್ಪು ವೇಷ್ಟಿ ಆದಪ್ಪು ಕರಿಮಣಿ ಕಪ್ಪು ಕಾಜಿ ಕಾರುಂಗಿಲ ಬೆಂಡೋಲೆ ಒಂದೇನು ಪೂರ ರಡ್ಡ್ ಅರಿವಾಣೊಡದು ಇದು ಬಚ್ಚಿರೆ ಬಜ್ಜೆ ಇದ್ದೀದು ಐಕ್ ಧಾರೆ ಮೈಪುಣ ಮೂಲಕ ಕುಲೆತ ಮದಿಮೆ ನಡಪ ಅಂತೀರು. ಕುಲೆತ ದೋಸೆ ಇತ್ತನ ದಾದಾಪುಂಡು ಕುಲೆತ ದೋಸೆ ಇತ್ತಿನ ದಾದಾಪುಣದ ಪಂಡ ನಮಕ್ ಮೇಲ ಕಿರುಮುಂಡು ದಡಿಕೆ ಬರ್ಪುಂಡು ಆಂಡ ಡಾಕ್ಟರ್ ನಕ್ಲಿಗವು ಸಿಕ್ಕುಜಿ ಆತೆ ಹತ್ತು ನಮಕ್ ಎಂಚಿನ ಆಪುಣೊಂದು ಪಂಡ ಒಂಜಿ ಜೆತ್ತದ ಪುನಗ ನಮ್ಮನ್ನು ಒಯ್ತು ನೂಕುದು ಬಾಡ್ಲೆ ಕಾಪುಂಡು ದೊಂಕ್ಲೆ ಕಾಪುಂಡು ಕಿನುಕ್ಲೆ ಕಾಪುಂಡು ಪರಂಕ್ಲೆ ಕಾಪುಂಡು ಅವು ದಾದನ ಐತೆ ನಮ್ಮ ರಾತ್ರಿ ತೂದು ಬಲ್ಪನ ಅವು ಇಂಚಿನ ಕುಲೆ ಪರಂಕದೇನಂದಕ್ಕೆ ಏನು ಬಾ ನಿಜವಾದಲ ಉಂಡು ಏನು ಐಕೊಂಜಿ ಪನ್ಪೇನು ಉದಾಹರಣೆ ಆತ್ಮಗು ಸಾವಿಜ್ಜಿ ಶರೀರಗು ಮಾತ್ರ ಸಾವು ಪುಣಿ ಎಂಚ ಅಂದ ಪಂಡ ನಮ್ಮ ದೇವಸ್ಥಾನ ನಮ್ಮ ಆತ್ಮ ಮಾತ್ರ ಇತ್ತೆ ಮೂರ್ಲ ನಂಗೆ ತಿರ್ಗೊಂದಿಪ್ಪು ದೇವಸ್ಥಾನಲ್ಲ ತಿರ್ಗೊಂದಿಪ್ಪು ಮುಡಿಪುಡ್ಲ ತಿರ್ಗೊಂದು ಊರ್ಲ ಉಪ್ಪುಂಡು ಆಂಡ ಅವು ನಂಗೆ ತೋಜಿಂಡಲ ಐತೆ ಕೆಲಸ ಮಾತ್ರ ತೋಜುನು ಎಂಚ ಅಂದ ಪಂಡ ದೀಪ ಪೊತ್ತನಗ ದೀಪ ತಿಕ್ಕೊಂಡು ನಮ್ಮ ಆರತಿ ದೆರ್ಪುನಗ ಆರತಿ ತೆಕ್ಕೊಂಡು ಕೈ ಹಿಡ್ದು ಗಂಟೆ ಬೂರುಂಡು ಕೈ ಹಿಡ್ದು ನಮ್ಮ ತರೆ ಹಿಡ್ದು ಪೂ ಬೂರುಂಡು ಆಂಡ ನಮಕ್ ಕೆಲಸ ತೋಜುಂಡು ಜನ ತೋಜಿ ಅಂಡ ಇದು ಶಕ್ತಿ ಉಂಡು ಇಂಚಿತ್ತಿನ ಕುಲೆ ಕುಲೆಗೆ ಮದುವೆ ಮಂತಿ ನಡೆದು ಬೊಕ್ಕ ದಾದ ಮನ್ಪೂರು ರಾತ್ರಿ ತಮ್ಮಣದ ಒಣಸುಪ್ಪುಂಡು ತಮ್ಮಣದ ಒಣಸಲ ಬಾರಿ ಪೊರ್ಲುಂಡು ಉಲಾಯಿ ರಡ್ಡ್ ಮಣೆದೀದು ಮಾಪುಪ್ಪಡು ಉಲಾಯಿ ರಡ್ಡ್ ಕೊಡೀರ ಪಾಡ್ದು ಐಟ್ ನುಪ್ಪು ಕೋರದ ಕಜಿಪು ಕಡಲೆ ಬಲ್ಯಾರು ಬೊಕ್ಕ ಪುಂಡಿ ಪೂರ ಪಾಡ್ದು ರಡ್ಡ್ ಚೆಮ್ಮು ನೀರ್ದು ದುಪ್ಪೇರು ಪಿದಾಯಿಗೆ ಬತ್ತದು ಅವಳು ಬಚ್ಚಿರ ಬಜ್ಜೆ ಇದೀದು ಆ ಬಚ್ಚಿರ ಬಜ್ಜೆಗೆ ಈ ಕುಲೆಕ್ಲನ ಆಹ್ವಾನ ಮಂತದು ಉಲಾಯಿಲೆ ತಂದು ಬತ್ತದು ಐತ ಎದುರುದೀದು ನಿಕ್ಲು ಪೊರ್ಲುಡೆ ನೆನ ಕೈಕೊನೊಡೊಂದು ಪನ್ನೆಡ್ದ ಬೊಕ್ಕ ಬಾಕಲು ಪಾಡ್ದು ಪಿದಾಯಿ ಬರುತ್ತೆ ಇಂಚ ಪಿದಾಯಿ ಬತ್ತದು ದಾದ ಮಲ್ಪೇರಂದು ಪಂಡ ಒಂಜಿ ಚೆಂಬು ಉಲಾಯಿಡ್ದು ಬಾಕಲು ಪಾಡ್ದ ಪೇರು ಇಲ್ಲದ ಗುರಿಕಾರೆ ಪುರ ಹೊರ ಪೋದು ಅಲ್ತ ಒಂಜಿ ಚೆಂಬು ನೀರಿನ ಕಂತದ ಪಿದಾಯಿ ದೆಕ್ಕು ನಡೆ ಕುಲೆಕ್ಲನ ಮದಿಮೆ ದಟ್ಟನೆ ಮುಗಿಂಡು ಏತೊಂಜಿ ಪೊರ್ಲುದ ಸಂಸ್ಕೃತಿ ಒಂಜಿ ಆಂಡಲ ನಂಗೆ ಗೊತ್ತುಂಡ ಒಂಜಿ ಸಂಸ್ಕೃತಿ ಆಂಡ್ಲ ನಮಕ್ ಗೊತ್ತುಂಡ ಒಂಜಿ ವಿಚಾರ ಆಂಡ್ಲ ನಮಕ್ ಗೊತ್ತುಂಡ ನನ್ನ ಆಟಿ ಕಲಂಜೆ ನಿಖಿಲ್ನ ಶಾಲೆಡ್ಲ ಜೋಕುಲಿತ್ತ ಗೊಬ್ಬರಪ್ಪು ಆಟಿ ಕಲಂಜೆ ಆಟಿ ಕಲಂಜೆ ಅಂದ ಪಂಡ ಏರು ಆಟಿ ಕಲಂಜೆ ಅಂದ ಪಂಡ ತುಳುನಾಡ ಮೇ ಮೂಲ ಬೆಮ್ಮೆರ್ನ ಊರು ಆಟಿ ಕಲಂಜೆ ಇಂತಿತ್ತಿನ ಆಟಿ ಕಲಂಜೆ ಆಯೇನು ಪಂಡ ನಮ್ಮ ಸರ್ರೋಗ ಬತ್ತನ ಸಿರ್ಕ್ ಸಂಕಡಲಿನ ಪೂರ ದೂರ ಮಲ್ಪುನಾಯಿ ಆಯನವು ಮೆತ್ತನದ ಪಜ್ಜೆ ಆಯೆ ದುಂಬೊರ ಪಿರವೊರ ಎಡಕ್ಕೊರ ಬಲಕ್ಕೊರ ಮಂಡಲಾಕಾರುಡು ಸುತ್ತುನಂಚಿನ ಆಯನ ಬೊರ್ಲುದ ಪಜ್ಜೆ ತುಳುನಾಡದ ಒಂಜಿ ನಾಟ್ಯದ ಅಂಚಿತ್ತನ ಆಟಿ ಕಲಂಜೆ ತುಳುನಾಡು ಇತ್ತೆ ಬಾರಿ ತೂಯರೆ ಬಾರಿ ನಂಗೆ ಕಡಿಮೆ ಆವೊಂದುಂಡು ದಾಯಂದ ಪಂಡ ಇನಿ ಚಾವಡಿಡು ಮಾತ್ರ ಆಟಿ ಕಲಂಜನ ತೂಯರ ಸಾಧ್ಯ ದಾಯಿನ್ ಚಾವೊಂದೊಂದು ಪಂಡ ಇನಿ ಆಟಿ ಕಲಂಜಗ ಪಾಡನ ಕ್ಲಿಜ್ಜೇರು ಎಂಜಿನಂದು ಪಂಡ ದೈವ ಮೂಲ ನೇಮ ಕಟ್ಟುವೆರ ಅಥವಾ ಕೋಲ ಕಟ್ಟುವೆರಿಯೇರ ಅಕ್ಲೆ ಸುರೂಕು ಆಟಿ ಕಲಂಜನ ಪಾಡಬೇರು ಐತ ಬಣ್ಣ ಪೊರ್ಲುದ ಬಣ್ಣಲಾದಪ್ಪು ನಲಿಕೆ ಆದಪು ಏತೊಂಜಿ ಪೊರ್ಲುದ ಸಂಸ್ಕೃತಿ ಅಂಚಿತ್ತನ ಆಟಿ ಕಲಂಜನ ಆರಾಧನೆ ಆಟಿಡು ನಡಪುಂಡು ಆಂಡ ಇನಿ ಅವು ಪೂರ ಮದಕ್ಕೆ ಸೇರ್ದು ಪೋತುಂದು ಪಂಡ್ರೆ ಬಾರಿ ಒಂಜಿ ಬೇಜಾರು ಆವೊಂದುಂಡು ಆಟಿದ ಅಮಾಸೆ ಆಟಿದ ಅಮಾಸೆಗೆ ದಾದಪುರ ಮಲ್ಪೋ ನಮ್ಮ ಕಡಲಿಗೆ ಪೋದು ಉಪ್ಪು ನೀರು ಮೀಪ ಉಪ್ಪು ನೀರು ಬೋಂಡ ಚರ್ಮದ ಸಿರ್ಕಲ್ ಪೂರ ದೂರಪ್ಪ ಸಾನಲಡಿತೆ ನರಾರಿ ಪರ್ವತ ಆದಪ್ಪು ಕಾರಿಂಜ ದೈವ ದೇವಸ್ಥಾನ ಆದಪ್ಪು ಅವಳು ಕರ್ಬದ ಕಲ್ಲು ಪುರ ಅವಳು ಪುರ ಕರ್ಬದ ಕಲ್ಲು ಅವಳು ಮೀಪ ಐಟ್ ಕರ್ಬ ಸತ್ತೋಪು ನಾ ನೀರಡು ನಮ್ಮ ಸರ್ರೋಗು ಕರ್ಬ ಸತ್ವನು ಕೊರ್ಪುಂಡು ಪಾಲೆದ ಕೆತ್ತದ ಕಷಾಯ ಪರ್ಪ ನಮ್ಮ ಉಲಾಯಿದ ಸಿರ್ಕ ಸಂಕ ನಮ್ಮ ಎಲ್ಲಿಯ ಪುಣಗ ಉಗುರು ತುಚ್ಚೊಂದುಪ್ಪ ಕುಜಾಲ್ ನಿಂಚ ಮಂತ ಬಾಂಜಿದಲ ಪೋದಪ್ಪು ಇಂಚಿನ ಕೈಮಾಸನ ಪುರ ಉದೆಪ್ಪುಂಡು ಸಮುದ್ರದ ಮೀ ಪಂಚ ಅಂಡ ಆಟಿ ಕಲಂಜೆ ನಮ್ಮ ಉಲಾಯಿಡಿತ್ತನ ಪೋಡಿಗೆನ ದೆಪ್ಪು ಮಾಂತ್ರಿಕ ಜನಪದ ವೈದ್ಯ ಪಾಲಕೆತ್ತ ಕಷಾಯ ಸಸ್ಯ ಜನಪದ ವೈದ್ಯ ಜೋಕ್ಲೆ ಉರ್ವಾಪುಂಡ ಪಣ್ಣ ಉರ್ವಾಪುಂಡ ಇಜ್ಜತ ಉರ್ವಾಪುಂಡ ಇಜ್ಜತ ಪಣೋಲಿಯತ್ತ ನನ್ನ ಮನಿ ಪೂಜೆ ದಾಲ ಒಂಜಿ ಉತ್ತರ ಬರ ಪೂಜೆ ನಿಗಿಲ್ದ ಪಾಲೆದ ಮರ ಏತು ಜೋಕುಲ್ ತೂತಾರ ತೂಪಲೆ ಕೈದೇರ್ಪುಲೆ ಪಾಲೆದ ಮರ ಪಾಲೆದ ಮರ ಪಾಲೆದ ಮರದ ದಾಯಬಹುದಾರ ಬತ್ತನ ಪಂಡ ಪಾಲ್ ಬರುವ ಮರ, ಹಾಲು ಬರುವ ಮರ, ಅವು ಪಾಲೆದ ಮರ. ಪಾಲೆದ ಆಕಾರಡು ಐನು ಕೆತ್ತದು, ಪಾಲೆದ ಲೆಕ್ಕ ಕಂತದ ನಮ್ಮ ಐನು ಕಲ್ಲಡು ಗುದ್ದದ ಕಷಾಯ ಮನ್ಪು ಪಾಳೆದ ಅಂಚಿನ ಆಕಾರ ಇತ್ತಿನ ಪಾಳೆದ ಮರ. ಪಾಳೆದ ಮರದ ಇರತ್ತ ವಿಶೇಷ ಅಂದ ಪಂಡ ಏಲೇಲಿ ಇರಪ್ಪುಂಡು ಮಾತಾ ಇದ್ದಿಟ್ಟು ಆಜಿ ನಾಲು ಇಂಚಪ್ಪ ಅಂಡ ಪಾಳೆದ ಮರತ ಇಟ್ಟು ಏಲೇಲಿ ಇರಪ್ಪುಂಡು ಐನೆಡ್ದಾತ್ರ ಐಕೆ ಸಪ್ತ ಛದ ಸಪ್ತ ವರ್ಣಿ ಎಂದು ಪಣ್ಪೇರು. ವರ್ಣಿ ಎಂದು ಪಂಡ ಪರ್ಣ, ಪರ್ಣ ಅಂದ ಪಂಡ ಎಲೆ. ಸಪ್ತ ಛದ ಪಂಡ ಛೇದ ಅಂಡ ಭಾಗ ಒಂಜಿ ರಡ್ಡು ಮೂಜಿ ನಾಲು ಇಂಚ ಐಕೆ ಸಪ್ತ ಛದ ಅಂದು ಅಂಚಿತ್ತನ ಪಾಳೆದ ಮರತ ಅಪ್ಪೆ ಬೇರೆನ ಇನಿ ಮುಟ್ಟ ತೂಯಿನ ಆತ ಅಡಿಕೆ ಪೋಪುಣ ಐತೆ ಅಪ್ಪೆ ಬೇರು. ಆತ ಎತ್ತರ ಬುಳೆವುನ ಮರ, ಆತ ಗಟ್ಟಿದ ಗೆಲ್ಲಲು ಭೂಮಿದ ಏತ ಅಡಿಕೆ ಪೋಪುಣ ಆತ ಭೂಮಿದ ಸತ್ತುಲನು ಒಯ್ತು ನಡೆದಾತ್ರ ಆಟಿ ಅಮಾಸೆದಾನಿ ಆ ಮರತ ಕೆತ್ತಿಗೆ ಆತೊಂಜಿ ಶಕ್ತಿ ಬತ್ತದ ಪು. ಆತೊಂಜಿ ಶಕ್ತಿ ಬತ್ತು ನಡೆದಾತ್ರ ಐತ ಕಸಾಯನ ನಮ್ಮ ಪರಂಡ ನಮಕ್ ಬಾರಿ ಎಡ್ಡೆ. ಅಂಚ ಕಸಾಯ ಪರ್ಪಣೆಗೆ ದುಂಬುಲ ಕಂಡೊಲಗೆ ದಾದ ಮಂತಂತೇರಂದು ಪಂಡ ನಡುಕು ಕಣ್ಣ ದೃಷ್ಟಿ ಯಾರ ಬಲ್ಲಿ ಇತ್ತೆ ಪಜಿ ಪಜಿ ಪುಂಡು ನೇಜಿ ಇತ್ತೆ ನಮ್ಮ ಈ ಆಟಿದ ಸಂದರ್ಭ ಪಜಿ ಪಜಿ ನೇಜಿ ಪುಂಡು ಅಪ್ಪಾಗ ಕಣ್ಣ ದೃಷ್ಟಿ ಬೂರ್ಯರ ಬಲ್ಲಿ ಇಂದು ಪಂಡದು ಐಕೆ ಕಂಡಗು ಕಳ್ಳಿ ನಡೊಂತೇರು ಅವಳವಳು ಕಾಯರದ ಕೋಲು ಊರೊಂತೇರು. ನಮಕ್ ಕೈಪೆದ ಕಸಾಯ ಭೂಮಿಗೆ ಕಾಯರದ ಕೋಲು ದಾಯ ಗುತ್ತುವೇರು ದಾಯ ಎಂದು ಪಂಡ ಆ ಕಾಯರದ ಕೋಲು ಗುತ್ತುನ ನೀರು ಕೈಪೆ ಆಪುಂಡು ಐತಿತ್ತನ ಇಡೀ ಕಂಡದ ನೀರು ಕೈಪೆ ಆಪುಂಡು. ಆ ನೀರು ಕೈಪೆ ಅನಕ ದಾನ ಆಪುಂಡು ಪುರಿ ಐತಿ ಇತ್ತನ ಮಾತಲ ಸೈತ್ ಪೋದು ನೇಜಿ ಬಾರಿ ಪೊರ್ಲುಡು ಲಕ್ಕೊಂದು ಬರ್ಪುಂಡು. ಇಂಚೆ ನೇಜಿ ಲಕ್ಕೊಂದು ಬಣ್ಣಗ ಕಂಡ ದೊಂಕುಣ ಅಂದ ಒಂಜಿ ಕಿರಮುಂಡು ಕಂಡ ದೊಂಕುಣಿಂದು ಕಂಡ ದೊಂಕುಂಡ ನಮ್ಮ ಕಾರ್ದ ಪುರಿ ನಂಜಿಲ ಪೋಪುಂಡು ಉಗುರದ ಇಡಕ್ಕೆ ಬತ್ತನ ಪುರಿ ನಂಜಿಲ ಪೋಪುಂಡು ಆತೆ ಅತ್ತು ಬೇರ್ಲು ಪುರ ಸಡೀಲಾದ ಬಾರಿ ಪೊರ್ಲುಡು ಕಂಡಡು ಬುಳೆ ಭಾಗ್ಯ ಬರಿಯರೆ ಸಾಧ್ಯ ಆಪುಂಡು. ಪಾಪ ಬುಡುಪುಣಿ ಗಂಗೆಗೆ ಪಾಪ ಬುಡುಪುಣಿ ಈ ಪಾಳೆದ ಕೆತ್ತದ ಕಸಾಯ ಪರ್ಪಣೆಗೆ ದುಂಬು ಪಾಳೆ ಪಾಪ ಬುಡುಪುಣಿ ಶನಿ ದೋಷ ನಿವಾರಣೆಗೆ ದುಂಬುದಕ್ಕಲು ಏತೊಂಜಿ ಆಲೋಚನೆ ಮಂತಿರ ತುಲೆ ಮೂಜಿ ಬಗೆತ ಐನು ಬಗೆತ ಪೂ ಮೂಜಿ ಬಗೆತ ಧಾನ್ಯಲು ಬಚ್ಚಿರೆ ಬಜ್ಜೆಯಿ ನಿನ್ನೆ ಊದು ಬತ್ತಿ ಆದ ಪೂ ಇನ್ನೇನು ಪೂರ ತೋಡ ಬರಿಕೆ ಪೋದು ಮಾತೆರೆಗೆ ತಾರೀಕು ಮೂಜಿ ಸುತ್ತು ತಿರ್ಗಾದ ಅವೆಡ್ದು ಬೊಕ್ಕ ಐನು ನೀರಿಗೆ ಬುಡೊಂದಿತ್ತೇರು ಅಡೆಗೆ ಶನಿದೋಷ ನಿವಾರಣೆ ಅಂದ ಪನ್ಪೇರು. ಏತೊಂಜಿ ಪೊರ್ಲುದ ಸಂಸ್ಕೃತಿ, ಏತೊಂಜಿ ಮಾನಾದಿಗದ ಸಂಸ್ಕೃತಿ, ಏತೊಂಜಿ ನಂಬೊಲಿಗದ ಸಂಸ್ಕೃತಿ, ಆಚಾರ ಆದಪು ವಿಚಾರ ಆದಪು ತುಲೆ ನಮ್ಮ ತುಳುನಾಡು ಮಾತೆರ್ಲ ತುಳುವೇರು. ಹಿಂದುಲಾದಪ್ಪು ಕಿರ್ಸ್ತಾನ್ದಾಕಲಾದಪ್ಪು ಮುಸ್ಲಿಮ್ಸ್ ಆದಪ್ಪು ಇಲ್ಲಲ ಅಕ್ಲಿನ ಅಪ್ಪೆ ಭಾಷೆನ ಪಾತೆರಿ ಎರಡಲ್ಲ ತುಳುನಾಡು ಎಂದು ಪಣ್ಣಾಗ ಮಾತಿರ್ಲ ಒಂಜಿ ಎಂಕಲು ತುಳುವೇರು ಎಂದು ಪಂಡದ ಪೆರ್ಮೆ ಹಾಕೊಂಡು ತುಳೆಂಬೇರು ಆತ ದೂರದಾರಾದ ಏತು ಪೊರ್ಲು ತುಳು ಬಾತೇರು ಬೇರೆ ಕುಮಟದಾರರು ಏತು ಪೊರ್ಲುಡು ತುಳು ಬಾತೇರು ಬೇರೆ ಒಂಜೊಂಜಿ ಕನ್ನಡ ಶಬ್ದ ಅವು ಬರ್ಪುಂಡು ಆರು ಆತ ದೂರದಾರ ತುಳು ಬಾತಿರಂಗ ಕನ್ನಡ ಶಬ್ದ ಬತ್ತಂಡಲ್ಲ ನಮಕೆಂಚಿನ ಆತರಂದು ಪಂಡ ತುಳು ಪಾತಿರನ ಪಡಪೋಸು ಯಾನ ಸಂಸ್ಕೃತ ಪಾತಿರನ ಪಂಡಿತರು ಕನ್ನಡ ಪಾತಿರನ ತೊಂದರಜಿ ಹಿಂದಿ ಪಾತಿರನ ಆವಳಿ ಇಂಗ್ಲಿಷ್ ಪಾತಿರನ ಯಾನ ಜಗತ್ತರೇ ಮಲ ಪ್ರಿನ್ಸ್ ದಾದ ಪಣ್ಪಾರು ಆಂಡ ನಿಕ್ಲೆಗ್ ತಾಗಣಗ ಅಮ್ಮಾಂದೇ ಲೆಪ್ಪುಣತ್ತಂದೆ ಇಂಗ್ಲಿಷ್ದ ಮಮ್ಮಿ ಬರ್ಪುಜಿ ದಾಯೇ ಪಂಡ ಪೆದ್ದನ ಅಪ್ಪೇನ ನಮ್ಮ ಏತ ಪೊರ್ಲುಡು ಅಪ್ಪೇಂದು ಲೆಪ್ಪ ಅಂಚಿನ ಅಪ್ಪೇನು ಪರಂಗಿಲು ಮಮ್ಮಿ ಮಂತದ ಬುಡಿಯರು ಪುಣ ಮಂತದ ಬುಡಿಯರು ಆಂಡಲ ನಮ್ಮ ಕೊಂಜಿ ನಮ್ಮ ಸಂಸ್ಕೃತಿ ತೂಲೆ ಇಲ್ಲಲ್ಲ ಅಮ್ಮೇರೆಂದು ಪಣಿಯರ ನಂಗೆ ನಾಚಿಗೆ ಹಾಕೊಂಡು ಫಾದರ್ ಎಂದು ಪಣಪ್ಪ ಅಪ್ಪ ಈ ಕಿರಿಸ್ತಾನ ಶಾಲೆಗೆ ಪೋಯಿನ ಜೋಕುಲಿಗೆ ರಡ್ಡಮ್ಮೆ ಉಂಡ ದಾಯೆ ಪಣಪೆ ಅಂತ ಪಂಡಂದು ಏನು ಅನುಭವ ಮನ್ಪುಣಿ ಅವಳು ಇಲ್ಲಲ್ಲ ಅಮ್ಮಡ ಅಪ್ಪೆ ಫಾದರ್ ಎಲ್ಲಿ ಅಮ್ಮ ಅಂದು ಫಾದರ್ ಅಂದ ಶಾಲೆದ ಫಾದರ ಮೂಲದ ಎಂಗಲ ಇಲ್ಲದ ಫಾದರ ಒಂದು ಗೊತ್ತುಜಿ ಅಂಚಾರ ಬಲ್ಲಿ ನಮ್ಮ ಸಂಸ್ಕೃತಿ ಅಂಚಾರ ಬಲ್ಲಿ ಅಮ್ಮೇರೆ ಅಮ್ಮೇರೆ ನಮ್ಮ ಆಟಿ ಆಟಿಯೇ ಆಟಿ ಏಪಲ ಆಷಾಢ ಆರೆಜ್ಜಿ ಆಟಿ ನಮಗೆ ಆಟಿಯೇ ಅದು ಪೊಡವಿನ ಆಷಾಢ ಆಯರ ಬಲ್ಲಿ ನನ್ನ ಪಾಲಕೆತ್ತದ ಕಷಾಯದ ಪಣೊಂದಿತ್ತೆ ಪಾಲಕೆತ್ತದ ಕಷಾಯ ಲಂಚನೆ ನಮಗೆ ಎಂಚಿನಾದ ಪಂಡ ಅವು ನಮ್ಮ ಶರ್ರದ ಸಿರ್ಕಲಿನ ದೂರ ಮನಪುಣ ಎಂಚಾದ ಪಂಡ ಐಕ್ ಓಮ ಐನ ಕಲ್ಲಡೆ ಗುದ್ದುದು ದೆಪ್ಪೊಡು ಇತ್ತೆ ಪೋಣಗಲ ಪನ್ಪೆ ದುಮ್ಮುನಾನಿ ಎಂಚಿನ ನಿಕ್ಲೆ ಗೊತ್ತಿಜ್ಜಾನಕ್ಲನ ಪನ್ಪೆ ದಾಯಂದ ಪಂಡ ದುಮ್ಮುನಾನಿ ಐಕೊಂಜಿ ಗುರ್ತದ ಇದು ಬರೋಡು ಪಾಲೆದ ಮರಕ್ ಇಜಿನ ನಮ್ಮ ಚೇರೆದ ಮರಲ ಅಂಚನೆ ಪುಡು ತುಯರೆ ಐನ ಪರ್ದು ಏತೋ ಜನ ಸೈತನ ಪೇಪರ್ ತೂವೊಂದುಪ್ಪ ಪಾಲೆದ ಮರಕ್ಕೆ ಎಂಚಂದ ಪಂಡ ದುಂಬುನಾನಿ ಒಂಜಿ ಬೊಲ್ಲು ಕಲ್ಲದ ಇದು ಬರ್ಪ ಗುರ್ತಗು ಅವು ಬೊಲ್ಪುದ ಮೂಜರ ಗಂಟೆಗೆ ಮೆನ್ಕೊಂದಿಪ್ಪುಂಡು ಇಜ್ಜಿನ ಕೆಲವರು ಕಪ್ಪು ನೂಲು ಸುತ್ತದ ಬರ್ಪೇರು ಕೆಲವರು ದಾದ ಮನಪೇರು ಅಂದ ಪಂಡ ಬಚ್ಚಿರ ಬಜ್ಜೆದು ಇದು ಬರ್ಪೇರು ಎನ್ನ ಸಿರ್ಕು ನಿಕ್ಕುಪ್ಪಾಡು ನಿನ್ನ ಮರದಿ ಎಂಕುಪ್ಪಾಡು ಅಂದ ಪಂಡದ ಕೈ ಮುಗಿದು ದುಮ್ಮನಾನಿ ಬರ್ಪೇರು ಅವಳು ಕಲ್ಲಡೆ ಕೆತ್ತದ ದೆಪ್ಪೋಡು ಐನು ಕತ್ತಿಡು ದೆಪ್ಪೆರ ಬಲ್ಲಿ ದಾಂಡ ಗಾಯ ಅದು ಮರ ಸೈಪುಂಡು ಐಕ್ ಬೋಡಾದು ಕತ್ತಿಡು ಕೆತ್ತದ ದೆಪ್ಪಂದೆ ಕೈಟು ಕೆತ್ತದ ದೆತ್ತನ ಕೆತ್ತೇನ ಕನತ್ತದು ದುಮ್ಮದಾಕ್ಲೆ ಎಂಚಿನ ಮಂತಂದ್ರೆ ಉರ್ಬಿಲು ಪೋಂತಿರಿಗೆ ಪಿಸ್ವಾಸಿಲು ಬರ್ಪ ಅಂದ ಮೂಜರ ಗಂಟೆ ಮೂಜರ ಬ್ರಾಹ್ಮಿ ಮುಹೂರ್ತ ಅನ್ಪ ಮೂಜರ ಗಂಟೆ ಇರೋದಕ್ಕ ವಾ ಪಿಸ್ವಾಸಿಲ ಬರ್ಪುಜಿ ಅವು ದಾಯ ಮಂತೇರಂದು ಪಂಡ ಪಿಸ್ವಾಸಿಲು ಪಂಡ ನರಮಣಿ ಪೋಡಿವೇರು ನಾಗೇಂದ್ರ ಪಂಡ ನಮ್ಮ ಇಂಚ ಪೋಡಿವ ಅಂಚನೆ ಪಿಸ್ವಾಸಿಲು ಪಂಡ ಪೋಡಿ ರಿಜ್ಜಿನ ಅವು ದಾಲ ಪೂಜೆ ಅಂದ ಎಂಚಿನಕಂದು ಪಂಡ ಐತ ನಮ್ಮ ಕೆತ್ತು ಬತ್ತೆ ಕೆತ್ತನಾಗ ರಟ್ಟನ್ನ ನಮ್ಮ ಅಂಗಿದ ಕಲೆ ಬವ್ರನ್ನ ಪೂ ಪೂಜೆವು ಐಕೆ ಬೋಡಾದು ಶುದ್ಧಾಚಾರ ಅಂಚೆ ಪಂತೇರು ಇಲ್ಲಡಕಂತದ್ದು ಕಲ್ಲಡೆ ಗುದ್ದುದು ಕೆತ್ತದ ಐತ ರಸ ಮನ್ಪೋಡು ಓಂಬ ಜೀರ್ದರಿ ಜೀರ್ದರಿ ಓಮ ಜೀರ್ದರಿ ಮುಂಚಿ ಬೊಳ್ಳುಳ್ಳಿ ಪಾಡ್ದು ಕಡೆ ಒಡು ಕೆಲವರು ಲಿಂಬೆ ಪುಳಿತ ರಸ ಪಾಡಬೇರು ಕಡೆ ನೆಡ್ದು ಬೊಕ್ಕ ಕೆಲವರು ಒಗ್ಗರಣೆ ಪಾಡಬೇರು ಆಂಡ ಸೂಟು ಪಾಡಿನ ಬೊಳ್ಳು ಕಲ್ಲನೆ ಐಕ್ ಪಾಡೋಡು ನಮ್ಮ ಗ್ಯಾಸ್ಡ್ ಪಾಡಿನ ಬೊಳ್ಳು ಕಲ್ಲು ಆಪುಜಿ ಸೂಟು ಪಾಡಿನ ಬೊಳ್ಳು ಕಲ್ಲನ ಪಾಡೋಡು ಅವು ಬೆಚ್ಚ ಆಪುಣತೆ ಆ ಬೆಚ್ಚ ಆಯಿನ ರಸನು ಮಲ್ಲಕಲು ಒಂಜಿಕೊಂಡೆದಾತು ಎಲ್ಲಿ ಅಕಲು ಎಲ್ಲಿ ಬಾಲ ಅಂಡ ಅದು ಕಾಲು ಕೊಂಡೆದಾತ ಕೊರಡು ಜೋಕುಲು ಕೈಪೆಂದು ಪರ್ಪುಜ ಅವೆಕ್ ಅಳೆತ್ತ ನೀರು ಕೂಟುದು ಪರ್ಪವಲಿ ಚೀಪೆ ಬಾಯಿ ಕೈಪುಣಗ ಒಂಜಿ ಚೂರು ಇತ್ತ ಬೆಲ್ಲ ಕೊರಿಯರ್ ಅಂಕಲ್ ಬಣ್ಣಗ ಅಂಚನೆ ಚೂರು ಬೆಲ್ಲ ಕೊರರು ಜೋಕುಲು ಪರ್ಪ ಅಂಡ ಏತೊಂಜಿ ಪೊರ್ಲುದ ಸಂಸ್ಕೃತಿ ಆಟಿದಾನಿ ಮಾತ್ರ ಆನಿ ತುಲೆ ಆ ನಮಕ್ ಆ ದಿನತಾನಿ ಮಾತ್ರ ಈ ಕಾತ ಶಕ್ತಿ ವರ್ಣ ದಿನ ಪೂಜಿ ದಾಯಂದ ಪಂಡ ನಲಿಕೆ ಜನಾಂಗದಕ್ಲ ಈಗ ಗುರು ಉಲ್ಲಾಲ್ ದಿನ ಸ್ಥಾನ ಕೊಡ್ತೇವೆ ನಮ್ಮ ಹಿಂದುಲು ಐನ ದತ್ತಾತ್ರೇಯನ ಸ್ಥಾನ ಕೊಡ್ದು ಪೂಜೆ ಅನ್ಪ ಅತ್ಯಂತ ಆಮ್ಲಜನಕ ಅಶ್ವತ್ತೊಡಿಯ ತುಂಡ ಆತಿ ನಮ್ಮ ಇನಿಕಲ ದೈವದ ಮಕರ ಚೋರ್ಣ ಮನ್ಪುಣೆ ಪಾಲೆದ ಕೆತ್ತದ ಪಾಲೆದ ದೈತ ಮರಟ್ಟಿ ಇಲ್ಲಲ್ಲಿ ಮದಿಮೆ ಅನಗ ಮೂರ್ತ ಕಬೆ ಮನ್ಪುಣಿ ಪಾಲೆದ ಮರಟ್ಟಿ ಇಂದು ನಲಿಕೆ ಜನಾಂಗದಕ್ಕಲು ಮದಿಮೆದ ಪಕ್ಕ ಕನ್ಯಾಕಂಬ ನಡಪುಣ್ಲ ಪಾಲೆದ ಮರಟ್ಟಿ ದೊಂಪಗು ಪಾಡಂತನೆ ಈಂದದ ಇಜಿನ ಪಾಲೆದ ಗೆಲ್ಲಲೇನೆ ದುಂಬು ಅಂಡ ಇದು ಪೂರ ಉಂಡು ಅಂಡ ನಮಕ್ ಓಲ ಬೊರ್ಚಿ ನಮಕ್ ಸಾಮಿಯಾನ ಬೋಡು ನಮಕ್ ಮಡಲ ಬೊರ್ಚಿ ಡೈ ಅವು ದೈ ಅದು ಏತು ಸಂಪು ದೊಂಪದ ಅಡಿಟ್ ದೊಂಪದ ಅಡಿಟ್ ಒಂಜಿ ಒವ್ವೆ ಒಂಜಿ ಕಜ್ಜ ಕೊಟ್ಟಿ ಅಂಡ ಏತು ಪೊರ್ಲು ಅಣ್ಣ ಇನಿ ಎಂಚಿನ ಆತನಂದು ಮಂಡ ವಾ ಶಬ್ದನು ಓಲ ಗಲಸೊಡುಂದೆ ನಮ್ಮ ತುಳುವರೆ ಗೊತ್ತು ಆಟಿ ಆಡೊಂದು ಪೋಪುಂಡು ಸೋಣ ಓಡೊಂದು ಪೋಪುಂಡು ದಯಪಂಡ ಆಟಿ ಆಡೊಂದು ಪಂಡ 31 ದಿನ 30 ದಿನ ಆತು ಒಂಜಿ ದಿನ ಜಾಸ್ತಿ ಆಟಿ ಕುದುರೆ ಆನೆದ ಲೆಕ್ಕ ಪೋಪುಂಡು ಸೋಣ ಕುದುರೆದ ಲೆಕ್ಕ ಪೋಪುಂಡು ಆಟಿಡು ಬಂಜಿ ಬತ್ತನ ಮಾಯಿಡು ಪೆದ್ದುನಿ ಆಟಿಡು ತೆಡಿಲು ಬತ್ತನ ಅಟ್ಟ ಪೊಲಿವು ಸೋನೋಡು ತೆಡಿಲು ಬತ್ತನ ಸೊಂಟ ಪೊಲಿವು ದಾಯಿ ಆಟಿಡು ಅಟ್ಟ ಬಟ್ಟನ್ ದಾಯಣ ಬಂದ ನಮಕ್ ದುಂಬದ ತಲಕ್ಕೆದ ಅಟ್ಟ ಐಟ್ ಮುಡಿ ಪೂರ ಜಾಸ್ತಿ ಜಾಸ್ತಿ ದೀವು ಅಂತಾರೆ ಕೆಲವರು ಜಾಸ್ತಿ ಇದ್ರಂಗೆ ಜಾಸ್ತಿ ಜಾಸ್ತಿ ಅಂತಾರೆ ಅವು ನಡಕುಂಡತ್ತೆ ಸೆಟ್ಲು ಬಣ್ಣಾಗ ಇಡೀ ಭೂಮಿ ಅದ್ರನ್ನತೆ ಅಪ್ಪ ಅಟ್ಟ ಪೊಲಿದು ಪೂರ ಅಂಚಸ್ ಸೋನೋಡು ಬರ್ತಂದು ತೆಡಿಲು ಬತ್ತನ ಸೊಂಟ ಪೊಲಿ ವೆಂಚ ಅಂದ ಪಂಡ ಸೋನೋಡು ಕೇಯಿನ ದುಂಬು ದುಂಬುದು ದುಂಬು ದುಂಬುದು ಸೊಂಟನೆ ಪೂಜಿ ಸೊಂಟ ಪೊಲಿವು ಆಟಿದ ದೊಂಬುದ ಪೆಟ್ಟಿ ಜೋಡು ಪೊಲ್ಲುನ ಸಮಗಾರಗ ಮಾತ್ರ ಗೊತ್ತುಗೆ ಆಟಿಡು ಕಾಟಿದ ಬೆರಿ ಪುಡವುಗೆ ಏತೊಂಜಿ ಪೊರ್ಲುದ ಗಾದೆಲುಲ್ಲ ಬೇತೆ ವಾನ್ಲ ಗಾದೆಲು ಗೊತ್ತುನ ಜೋಕುಲ ನಿಕ್ಲೆಗ್ ಆಟಿದ ಬಗ್ಗೆ ಬೇತೆ ಗಾದೆಲು ಗೊತ್ತುನ್ನ ಆಟಿದ ಗಾದೆಲು ಏರೆ ಗೊತ್ತು ಏರೆಗ್ಲ ಗೊತ್ತು ಜಾ ನಾನೊಂಜಿ ಆಟಿದ ಆಚರಣೆ ಪಂಡ ನಾಗರ ಪಂಚಮಿ ಇದು ಪೂರ ಪಣ್ಣಿರ್ದಕ್ಕ ಈತ ಬಗ್ಗೆ ಚೂರಣ್ಣ ಪನ್ನೊಂಡಾಪುಂಡು ನಾಗರ ಪಂಚಮಿ ತುಳುನಾಡದ ಆಚರಣೆ ಅತ್ತು ನಮ್ಮ ಕಂಡ ಸಾಗೋಲಿ ಇತ್ತನಕಲು ದಾದಾಂದ ಪಂಡ ಕಂಡದ ಪುಡೇಟ್ ನಾಗನ ಪುಂಚೊಲಿತ್ತ ಕಂಡ ಸಾಗೋಲಿ ಇತ್ತನಕಲೇ ಗೊತ್ತಿಪ್ಪುಂಡು ಪುಡೇಟ್ ಅವಳು ಪುಂಚೊಲಿತ್ತ ಓಳು ಈ ಅಂದು ಮನಪೇರು ಪೂಕರೆ ಪೂರ ಪಾಡಬೇರೆ ಕಂಡೋಗು ಅಂಚಿತನ ಕಂಡದ ಪುಣಿಯೇ ನಾಗನ ಒಂಜಿ ಪುಂಚೊಲಿಪ್ಪೆದ ಐನೆ ಆರಾಧನೆ ಮಂತೇರು ಬನಟ್ಟು ಕೊನೋದು ಕಲ್ಲು ಪಾಡದ ಆರಾಧನೆ ಮಂತ. ನಾಗನ ಮುರಿದಿದ್ದು ಮುರಿದು ಬಂಡ ಮಣ್ಣದ ಒಂಜಿ ಪಾತ್ರೆ ಐಟ್ ನಾಗನ ಊರು ಊರೊಂದು ಬಂಡ ಜಿಡೆ ಜಿಡೆ ಬುಡುಪಾದ ನಮ್ಮ ಐಕ್ ನೀರು ದೀವಂತ ಅರೆಗಾಲೋಡು ನೀರು ದಿಂದ ಐನು ಪಕ್ಕಿಲು ಪೆರಣೆಲು ಉಚ್ಚಿಲು ಪೂರ ಪರಂತ. ಇನಿ ದಾನ ಆತನಂದು ಪಂಡ ಅಂಚಿತ್ತನ ಬನಕುಲೇನು ಪೂರ ಕರ್ತದೆ ನಮ್ಮ ನಾಗನ ಕಟ್ಟೆ ಮಂತದ. ನಮಕ್ ಮಣ್ಣದ ಮಣ್ಣದ ಸಂಸ್ಕೃತಿ ನಮ್ಮವು. ನಮ್ಮ ಮಡತ್ತಾನ ಮಂತಂತ ನಾಗೆ ಪರತೊಂದು ಪೋಯಿನ ಮಣ್ಣಡು ನಮ್ಮ ಪುರೆಲಿಂದ ನಮ್ಮ ಚರ್ಮ ಸೀರ್ಕಲ್ ದೂರಪ್ಪ. ಇನಿ ಎಂಚಿನ ಆತನ ಬಣ್ಣ ಮಡತ್ತಾನ ಪೋದು ಮಡೆ ಸ್ನಾನ ಏರೇರು ತಿಂದನ ಅಂದಟ್ಟು ಬಾರದಿರಟ ನಮ್ಮ ಪುರೆಲ್ಲ ಕಾತನು ಅಂದು ನಮ್ಮ ತುಳುನಾಡಿಗೆ ಬತ್ತನ ಗ್ರಾಚಾರ ಅಂದೇ ಮನೋಡಾತ್ರಿ. ದಾಯಂದು ಪಂಡ ಅಂಚಿತ್ರ ನಾಗನ ಪುಂಚದ ಮಣ್ಣನ ನಮ್ಮ ಈ ಬೊಟ್ ಭಾಗ ಬೊಟ್ಟು ಪಾಂಡ ಬಂಜಿದೊಲ ದೆತ್ತನುಂಡ ನಂಗೆ ನಾಗನ ಸಿರ್ಕಲು ಬರ್ಪುಜಿ ನಾಗದೋಷಲು ಬರ್ಪುಜಿ. ಅಂಡ ಇನಿ ದಾನ ಆತಂದು ಪೂರ ನಾಗನ ಕಟ್ಟೆಲಾದ ಇತೀತ ಪೊರ್ಲುದ ನಾಗನ ಬೊಂಬೆಲು ಮಂತದ ಮೂರ್ತಿಲು ಮಂತದ ಮಂಜಲ ಪೂಜೆ ಒಂದುಲ್ಲೇರು ಮಂಜಲ್ದ ಕಜಿಪ್ಪು ವಾಡಿನ ಮಂಜಲ್ದ ಪೊಡಿನ ನಮಕ್ ಪುರ್ಸಾದ ಪಾಡಿ ನೋಣಿಗಂದು ಉಂದು ದಾದಾ ಮಂಜಲ್ದ ಪೊಡಿ ಐಟ್ ಉಂಡು ವಿಜ್ಞಾನವಾದ ಪನ್ಪುಂಡ ದಾಯಂದ ಪಂಡ ನಮಕ್ ದೋಷ ಬರ್ಪುಂಡ ವಿಷ ಮುತ್ತಾಗಂಡ ಐಕ್ ಮುಟ್ಟಾನ ಮಂಜಲ್ದ ಪೊಡಿ ಅತ್ತಂದು ಅನ್ಪುಜಿ. ಆಂಡ ಮಣ್ಣದ ಪ್ರಸಾದ ಕೊರ್ಪುಣ ಅಂಚಿನ ಒಂಜಿ ಮಣ್ಣದ ದೈವ ನುಗನಾಯರ ಪೋಪುಣವಳು ನಾಗೆಲ ಸಾದಿ ಬುಡ್ದು ಕೊರ್ಪೆ ಅಂಚಿತ್ತನ ನಾಗನ ಮಣ್ಣಿಡು ನಮ ಮಂಜಲ್ದ ಪೊಡಿನ ಪೂಜೆರ ನಮ್ಮ ದಾನ ಅರ್ಧಲ ಪಾಡುನಿಯ ದಾಯಿಂಚ ಮಂತೊಂದುಲ್ಲ ನಮ್ಮ ಸಂಸ್ಕೃತಿ ದಾಯಿಂಚ ನಾಶ ಮಂತೊಂದುಲ್ಲ. ನಮ್ಮ ಸರ್ಕಾರ ಸಾರ ದೈ ಕಡ್ತದ ಒಂಜಿ ದೈ ಮನೆಗೊಂದು ಗಿಡ ಸಾರ ಕಾಡನ್ನು ಕಡ್ತದ ಪೂರ ಕೊಂಡುದಾಂಡು ಒಂಜೊಂಜಿ ದೈ ನಡ್ಲೇಂದು ವನ ಮಹೋತ್ಸವ ಬರ್ಪುಣಿ ನಾಗರ ಪಂಚಮಿ ದಪ್ಪಗನೆ ವನ ಮಹೋತ್ಸವ ಬರ್ಪುಣಿ. ನಿಖಲ್ ನಿಖಲ್ನ ಕುಟುಂಬದ ನಾಗನ ಇಲ್ಲಡೆ ಪೋಣಗ ದಾದ ಮನ್ಪ್ಲೆಂಡ ಒಂಜೊಂಜಿ ದೈ ಕೊಣಲೆ ದೈ ಕೊಣದು ನಡ್ಲೆ ಅಪಗ ದಾದಾ ಪುಣದ ಮಂಡ ನಮ್ಮ ವನ ಪರಿಸರ ಸಂರಕ್ಷಣೆ ಮಂತಲೆ ಕಲಾಪುಣು ಅವು ಬುಡ್ದು ನಾಗಮಂಡಲ ಬ್ರಹ್ಮಮಂಡಲ ಬೊಕ್ಕ ಕಾಳಸರ್ಪದೋಸ ಗಿತ್ತೆ ಇದು ಪುಸತ್ತೊಂಜಿ ಸುರ ಆತಂದ್ರೆ ಕಾಳಸರ್ಪದೋಸ ಅಂದ್ ಐಕದಾನೆ ಅನ್ಪೋಡು ಕಾಳಸರ್ಪದೋಸನ ನಿಕ್ಲು 4 ದಿನ ತೊಲೆ ಈ ಹೋಮ ಅನ್ಪೋಡು 1 ಲಕ್ಷ ಆಪುಂಡು 2 ಲಕ್ಷ ಆಪುಂಡು 4 ಲಕ್ಷ ಆಪುಂಡು ಇಜ್ಜಿಂದ ನಿಕ್ಲ ಜೋಕುಲು ಸೈಪೇರು ಸೈಪುಣಕ್ಲಿ ಏಪಲ ಸೈಪುಜೇರೆ ಸೈಪುಣಕ್ಲು ದಾಲ ಕಟ್ಟದ ಗುಲೇರ ಅಪ್ಪು ಎಂಚಿರ ಮಂತನೇ ಸೈಪುಣ್ಣ ಅರಮನೆ ಬದುಕುಣ ಏತದ ಮಲ್ಲ ಉರಿವಿಜೇರು ಆಂಡ ಬೇಜಾರು ಓಲೊಂದು ಪಂಡ ಕಾಳಹಸ್ತಿ ನಿಖಲ್ ಅಂಚೆದ ಪುಣಿ ಕಾಳಹಸ್ತಿ ಕಾಳಹಸ್ತಿನ ಕಪ್ಪುದ ಆನೆ ಕಪ್ಪುದ ಆನೆಗಳ ಸರ್ಪಗಳ ದಾದ ಸಂಬಂಧ ಸರ್ಪ ಸಂಸ್ಕರಣ ಕಾಳಹಸ್ತಿಗೆ ಪೂಡುಗೆ ಕಾಳಹಸ್ತಿಗಳ ನಮ್ಮ ನಾಗಾರಾಧನೆಗಳ ದಾದ ಸಂಬಂಧ. ನಾಗಾಗ ಆಶ್ಲೇಷ ನಕ್ಷತ್ರ ಭಾರಿ ಪವಿತ್ರ ಆಶ್ಲೇಷ ಬಲಿ ಪಂಡ ಭಾರಿ ಪವಿತ್ರ ಅವು ಬುಡ್ದು ನಾಗಮಂಡಲ ಮಂತಿ ಸಾತಕ್ಕೆ ನಮ್ಮ ಓವುಲ ದೋಷ ಪೋಪುಜಿ ಜೋಕ್ಲಾಪುಜಿ ಅಂಚೆ ನಿಂಚ ತುಲೆ ಈ ಪಿಂಗಾರ ಪುರ್ಪ ಉಂಡತ್ತೆ ಈ ಪಿಂಗಾರ ಪುರ್ಪಗು ಸಂತಾನ ಕೊರ್ಪುಣಂಚಿನ ಶಕ್ತಿ ಉಂಡು. ದುಂಬದ ಪೊಂಜನಕ್ಲು ತರಕಿ ಏತು ಪಿಂಗಾರದಿ ಒಂತೇರು ಒಂಜಿ ಪೊಂಜನಕ್ಲ ಪೆದ್ದಂದ ಇದ್ದಾಂಡ ಇನಿ ಅಂಚಿನ ಆತನ ಪೂರ ಪ್ಲಾಸ್ಟಿಕ್ the ಪೂ ಒವ್ವೇ ಒಂಜಿ ಪೂ ಆಪುಜಿ ಪೊಂಜನಕ್ಲು ಈ ತರಕ್ ದಾಯ ಪುರ್ಪ ದೀವೋಡು ಮಲ್ಲಿಗೆ ದಾಯ ದೀವೋಡು ಈ ಮಲ್ಲಿಗೆದ ಪುರ್ಪೋಡು ನಮ್ಮ ಕೆನ್ನಿ ಸೆಡಿಪುಣಿ ಒರ್ಕೆನ್ನಿ ಸೆಡಿಪುಣ ಕೆನ್ನಿ ಸೆಡಿಪುಣ ಪೂರ ಸೀಕ್ ದೂರ ಅಪ್ಪ ಐಕಡಮದಾದ ಮಂಟ ಜಂಡು ಬಾಂ ಪೂಜಿ ಬಾ ನಂಕು ಬೊಡ್ಚಿ ಈ ದಾಯನೇನು ಪಂಡ ದುಂಬುದಕ್ಲು ಒಯ್ಯಿಲ್ಲ ಪೊಕ್ಕಡಿ ಮಂತದಿಜೇರು ಇನಿ ಅಕ್ಲು ದಾಯೆ ಪಿಂಗಾರನ ಮೋಣೆಗೆ ಇಂಚೆ ಇಂಚೆ ಉರ್ದುವೆರ್ ಐತ ಎಲೆಲ್ಲ ಅಂದು ತುಲೆ ಲತ್ತ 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 ಪಿಂಗಾರ ಐನ್ ಇಂಚೆ ಇಂಚೆ ಮೋಣೆಗೆ ಪೂಜಿನಾಗ ನೀರಿಗೆ ಮುರ್ಕವಣೆ ಮೋಣೆಗೆ ಪೂಜೆ ಬರತ್ತ ಅಪ್ಪಗ ದಾದಾಪುಣಂದು ಬಂಡ ಉಚ್ಚುದಲಕ ಮೋಣೆ ತೋಜು ನಂಕ್ ಅಪ್ಪಗ ದೇವರ ಬತ್ತೇರೆಂದು ಪರತೊಂದು ಪೋಪುಣ ಉಚ್ಚುಗು ದರ್ಶನನೇ ಬರ್ಪುಜಿ ಅವು ಎಲಿಲ್ಲ ತಿನ್ಪುಂಡು ಪೆರ್ಗುಡೆಲ್ಲ ತಿನ್ಪುಂಡು ಕೋರ್ದೆಗೆತ್ತಿಲ್ಲ ತಿನ್ಪುಂಡು ಯಾಕಿಂಚು ದರ್ಶನ ಬರ್ಪುಂಡು ಬರ್ಪುಜಿ ನೂಲು ಪಾಡಿನಕ್ಲೆಗೆಲ್ಲ ದರ್ಶನ ಇಜ್ಜಿ ಮಾಯೆಡ್ದು ಕಲಕು ಬರ್ಪುಣಿ ದೈವಲು ಮಾತ್ರ ಅವು ಕಲಟು ಬರ್ಪುಣವು ಮಾಯೆಡುಪುಂಡು ಜೋಗಗು ಬರ್ಪುಂಡು ಅವು ದೈವಗಳು ಮಾತ್ರ. ಭಾರೀ ಭಂಗದ ತಿಂಗಳು ಈ ಸಮಯಡು ದುಂಬುದು ಹಿರೇಕ್ಲು ಆದಿ ತಿಂಗಳೋಡು ಬೋಡಾಪುನ ತಿಂಡಿ ತಿನಿಸುಗಳಾಯಿನ ಪತ್ರಡೆ ಉಪ್ಪಡು ಪಜಿಲ್ ಪೆಲಕಾಯ್ದ ಗಟ್ಟಿ ತಜಂಕ್ ಪೆಲತ್ತರಿ ಚೇವುದ ಜೇಟ್ಲಿ ಮಲ್ತದ ಕಜಪು ಮೊತ್ತದ ಕಾಲ ಕಳೆಯನಕ್ಲ ಕಾಲ ಇತ್ತಂಡು. ಎಂಕ ಆತ ತುಳು ಕರೆಕ್ಟ್ ಬರ್ಪೂಜಿ ಆಂಡಲ ಒಂಜಿ ರೆಡ್ ಪಾತ್ರ ಪಂಡೆ ದುಂಬುದ ಒಂಜಿ ಸಂಸ್ಕೃತಿ ಪಂಡ ಭಾರಿ ಖುಷಿ ದಾಯಿ ಪಂಡ ಒಂಜೇ ಅಂಗಳಡು ಇಂಕಲ್ ಪುಟ್ಟದಿನ ಊರು ಕುಮಟಾ ಅಂಕೋಲದ ಮಧ್ಯೆ ಹಿರೇಗುತ್ತಿ ಅಂಚಿನ ಊರು. ಒಂಜೆ ಅಂಗಳಡು ಇಂಕ್ಲು 15 ಫ್ಯಾಮಿಲಿ ಇತ್ತ. ಒಂಜಿ ಇಲ್ಲಡೆ 150 ಜನ 170 ಜನ ಇತ್ತ. ಏತು ಖುಷಿ ಇತ್ತು ಅಂಡ್ ಪಂಡ ಒಂಜಿ ಇಲ್ಲಡ ಕುಲ್ಲುನಂಡ ಒಂಜಿ ಇಡೀ ಸಂಸಾರನೇ ಏತು ಒಂಜಿ ಫ್ಯಾಮಿಲಿ ಇಂಕ್ಲ ಒಂಜಿ ಫ್ಯಾಮಿಲಿ 180 ಜನ ಇತ್ತ. ಇತ್ತೆ ಒಂಜೊಂಜಿ ಫ್ಯಾಮಿಲಿಗೆ 2 ಜನ ಇತ್ತೆ. ಇಂಚಿನ ಕಾಲ ಬೈದಂಡು ದುಮ್ಮುದ ಒಂಜಿ ಮದ್ದು ದುಮ್ಮುದ ಒಂಜಿ ಶಕ್ತಿ ಪಂಡ ಇತ್ತೆದ ಮದ್ದಿಗೆ ಓ ಶಕ್ತಿ ಇಲ್ಲ ಇಚ್ಚಿ ಐತ ವಿವರಣೆ ಡಿಟೇಲ್ ಇಂಕಿಲ್ನ ಗೆಸ್ಟ್ ಆಯ್ನಾರ ಮಹೇಂದ್ರನಾಥ್ ಸಾಲೆತ್ತೂರು ಕೊಡ್ತೇರು ಯಾನ್ ಜಾಸ್ತಿ ಕೊರೆಯರ ಪೋಪೂಜಿ ಅಂಡ ಇನ್ನೀಗ ಯಾನ್ ಶಾಲೆಗೆ ಬತ್ತನ ಇಂಕ ಭಾರಿ ಖುಷಿ ಅಂಡ್ ಇಂಕಲ್ನ ಜೋಕ್ಲು ಈತ ಮಾತ ಮಲ್ತೇರತ್ತ ಆಟಿ ಆಯನೋ ಪೂರ ಇಂಚಿ ಇಂದು ಪೂರ ಇಂಕ್ಲು ರೆಡಿಮೇಡ್ ಕಣತ್ತು ಮಲ್ತಿನತ್ತು ಇಂಕ್ಲು ಜೋಕ್ಲು ಮಲ್ತೀನಿ ಜೋಕ್ಲಿಗೆ ಯಾನ್ ಅಭಿನಂದನೆ ಸಲ ಒಂದು ಫಸ್ಟ್ ಡೈಮಂಡ ಜೋಕ್ಲೆ ಗೊತ್ತಾವಡು ಕೋಡೆ ಯಾನ್ ಎಂಕ್ Vimala Shetty H M photo ಕಡಪುಡ್ದಾರೆ ಜೋಕ್ಲು ಮಲ್ಪುನ ಒಂಜಿ ಸೀನ್ ಆ ಪೂರ ಮಲ್ತಿನ ಪೂರ ಇಂಕ್ಲನ ಜೋಕ್ಲೆ ಜೋಕ್ಲೆಗ್ ದುಮ್ಮುದ ಸಂಸ್ಕೃತಿ ಗೊತ್ತಾವಡು ಬರೀ ಒಂಜಿ ಫಂಕ್ಷನ್ ಮಲ್ತಂಡ ಯಾವಜಿ ಈ ಸಲ ಎಂಕ್ ಭಾರಿ ಖುಷಿ ಆವೊಂದುಂಡು ಎಂಚ ಆವೊಂದುಂಡು ಬಂಡ ಎನ್ನ ಶಾಲೆಗೆ ಎಂಕ್ ಬರೋಡ ಬಂಡ ಎಂಕ್ ಭಾರಿ ಭಾರಿ ಪದೇ ಪದೇ ಬರೋ ಲೆಕ್ಕ ಜೋಕ್ಲು ಪೂರ ಭಾರಿ ಎಡ್ಡೆ ಕಲ್ತೊಂದುಲ್ಲೆರು ಎಡ್ಡೆ ಒಂಜಿ ಸಂಸ್ಕೃತಿ ಬರುಂದುಂಡು. ಆ ಸಂಸ್ಕೃತಿಗೋಸ್ಕರ ಯಾನು ಮಾತ ಜೋಕ್ಲೆಗ್ಲ ಅಭಿನಂದನೆ ಸಲ್ಲ ಒಂದಲ್ಲಿ. ನಾನು ಯಾಕೆ ಹೇಳ್ತಾ ಇದ್ದೇನೆ ಅಂತ ಹೇಳಿದ್ರೆ, ಮನುಷ್ಯನಿಗೆ ಫಸ್ಟಿಗೆ ಸಂಸ್ಕೃತಿ, ಸಂಸ್ಕೃತಿ ಬೆಳೆದ್ರೆ ಶಿಕ್ಷಣ ಬೆಳೀತದೆ, ಶಿಕ್ಷಣ ಬೆಳೆದ್ರೆ ಅವರ ಆತ್ಮಕ್ಕೆ ಖುಷಿ ಸಿಗ್ತದೆ. ಯಾಕಂದರೆ ಯಾವುದೇ ಇರಲಿ discipline is very very important. ಸಂಸ್ಕೃತಿ ಬೆಳಿಬೇಕು. ತಂದೆ ತಾಯಿ ಒಂದು ಗುರು, ಗುರು ಅಂದರೆ ಏನು, ತಂದೆ ಅಂದರೆ ಏನು, ತಾಯಿ ಅಂದರೆ ಏನು, ಶಿಕ್ಷಣದಲ್ಲಿ ಇದು is very very important. ಬರೀ ಮಾರ್ಕ್ಸ್ ತೊಗೊಂಡ್ರೆ ಅದು ಶಿಕ್ಷಣ ಅಲ್ಲ. ಅಂಥ ಶಿಕ್ಷಣ ನಮ್ಮ ಶಾಲೆಯಲ್ಲಿ ನಡೀತಾ ಇದೆ ಪ್ರತಿಯೊಂದು ದಿನದಲ್ಲಿ. ಯಾಕಂದರೆ ಇದೆಲ್ಲ ಮಾಡಬೇಕಾದ್ರೆ ಎಷ್ಟು ಕಷ್ಟ ಇದೆ. ನಾವು ಮೊದಲಿನ ಕಾಲದಲ್ಲಿ ನಾವು ಶಾಲೆಯಲ್ಲಿ ಹೋಗಬೇಕಾದ್ರೆ ಒಂದು ಕರೆಂಟು ಇಲ್ಲ, ಮೇಣದ ಬತ್ತಿಯಲ್ಲಿ ಮೇಣದ ಬತ್ತಿನೂ ಸಹ ಇಲ್ಲ, ಬಾಟ್ಲಲ್ಲಿ ಹೊಟ್ಟೆ ಮಾಡಿ ಬತ್ತಿ ಹಾಕ್ಕೊಂಡು ಅದರಲ್ಲಿ ಚಿಮಣಿ ಎಣ್ಣೆ ಹಾಕಿ ಕಲ್ತಂಥ ನಾವು. ಈಗಿನ ಮಕ್ಕಳಿಗೆ ಬಹಳ ಒಳ್ಳೆ ಸವಲತ್ತುಗಳು ಸಿಗ್ತಾ ಇದೆ. ಆದರೆ ಆದಿದ್ದುಜಿ ದಿನ ಬಹಳ ಒಳ್ಳೆ ರೀತಿಯಿಂದ ನೀವು ಮಾಡಿದ್ದೀರಾ. ನಾನು Suraj education and charitable trust ವತಿಯಿಂದ ನನಗೆ ಎಲ್ಲ ನನ್ನ ಸ್ಟಾಫ್ನವರಿಗೆ ಹಾಗೂ ಮಕ್ಕಳಿಗೆ ಹಾಗೂ ನಮ್ಮ ಬಂದಂಥ ಪೋಷಕರಿಗೆ ಹೃದಯಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕೆ ಇಚ್ಛೆ ಬಯಸ್ತೇನೆ. ಅಪ್ಪೆನ ಮೋಕೆ ಮಲ್ಲೆಗೆ ದೈವ ದೇವರನ ಭಕ್ತಿ ಪೊರ್ಲುಗೆ ಹಿರಿಯರ್ನ ಆಶೀರ್ವಾದ ಎಡ್ಡೆಗೆ ಸತ್ಯದ ಸಾದಿ ಗೆಲ್ಮೆಗೆ ಕಾರ್ಣಿಕದ ಜಾಗೆ ನಮಗೆ ಅಪ್ಪೆನಾರನ ಮನ್ನದರನ ಸಂದಾಯರೆ ಆವಂದಿಗೆ ಸತ್ಯದ ಮಣ್ಣು ಪುಣ್ಯದ ಜಾಗೆ ನಮ್ಮ ತುಳುನಾಡಿಗೆ ಪೆರೆ ತಗ್ಗಾದು ನಡತಂಡ ಕೈ ಪತ್ತದು ನಡಪಾವು ತೆರಿದು ನಡತಂಡ ಬದುಕೆ ಪೊರ್ಲಾವು ಪಂಪಿ ಪಾತ್ರೆ ದೊಟ್ಟಿಗೆ ಇನಿತ ಆಟಿ ಆಯನ ಕಜ್ಜಗ ಕಜ್ಜೋಗ ಬತ್ತಿನ ಬಿನ್ನೆರೆಗ್ ಸೊಲ್ಮೆಲ್ ಸಂದಾಯ ಮಲ್ಪುನ ಪೋರ್ತು ಬೈದಿಂಡು ಊರುಗು ಅರಸೆ ಆಂಡಲ ಅಪ್ಪೆಗ್ ಮಗೇನು ಪಂದು ತುಳುನಾಡುದು ಒಂಜಿ ಪಾತೆರೆ ಉಂಡು. ತುಳುನಾಡು ಪುಟ್ಟು ಬೊಳೆದು ಬುಳೆದು ತುಳುತ ಕಮ್ಮೆನನು ಒರಿಪಾವೊಂದು ಬತ್ತಿನಾರು ಬಂಟ್ವಾಳ ತಾಲೂಕುದ ತುಳುನಾಡ ರಕ್ಷಣಾ ವೇದಿಕೆದ ಗುರಿಕಾರೆ ಆಯ್ನಾರು ಅಂಚನೆ ಇನಿತ ಈ ಗರ್ದದ ಕಜ್ಜೋಡು ಮಲ್ಲ ಬಿನ್ನೆರಾದ ಬತ್ತಿನ ತುಳುನಾಡುದ ಈ ಆಟಿ ತಿಂಗಳದ ಬಗ್ಗೆನು ತೆರಿಪಾದು ಕೋರಿನಾಯನಾರು ಶ್ರೀಯುತ ಮಂಜುನ ಮಹೇಂದ್ರನಾಥ್ ಸಾಲೆ ತೂರಿಂಬೆರೆಗ್ ಇನಿತ ಈ ಕಜ್ಜದ ಪರವಾದ ಅಂಚನೆ ಶಾಲೆದ ಪರವಾದ ಉಡಲದಿಂಜಿನ ಮೋಕಿದ ಸೊಲ್ಮೆಲ್ನ ಸಂದಾಯಿತ ಮಲ್ತೊಂದು. ಬಾಣನೇನಿನ ತೊಟ್ಟಿಲು ಬಾಣಭೂಮಿದ ಪಯಾಣ ನಿನ್ನ ಬಾಣಭೂಮಿದ ಪಯಾಣ ನಿನ್ನ ಆದಿಯಂತ್ಯದಾಂತಿನ ಮೊಲ್ಲಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೇ ನಿನ್ನ ಪಯಣ ಓಡ ಮುಟ್ಟ ಪನಯನ ಹೊತ್ತು ಭೂಮಿಗ ಪತ್ತು ಪನಿಕುಳು ನೆಲದ ಹುಲಿ ಚೆಳಿ ಗುಬ್ಬಿ ಮುತ್ತುಳು ಹೊತ್ತು ಭೂಮಿಗ ಪತ್ತು ಪನಿಕುಳು ನೆಲದ ಹುಲಿ ಚೆಳಿ ಗುಬ್ಬಿ ಮುತ್ತುಳು ಏತು ಪುಣ್ಯನ ಪಡೆದು ಬೈದನ ಏತು ಪುಣ್ಯನ ಪಡೆದು ಬೈದನ ಸೇವೆಗಾರಿನ ಜನ್ಮನ ಒಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಒಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬಾರಸಾದಿ ಸಾಗದೀನನ ಬಾರಸಾದಿ ಸಾಗದೀನನ ಮೇಘಲೋಕಗ ಪೋಪನ ಒಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಒಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಅರೆಗಾಲ ಮಾರ್ದು ಬೊಕ್ಕ ಮರಿಯಾಲ ಪನ್ಪಿನ ತುಳುವೇರ್ನ ಕಟ್ಟದ ಪ್ರಕಾರ ಆಟಿ ಕರಿದು ಬರ್ಪುನ ಸೋನ ತಿಂಗೊಳ್ಡು ಬರ್ಸ ಕಮ್ಮಿಯಾದ ಅರೆಗಾಲ ಸುರುವಾಪುಂಡು. ಆಟಿ ತಿಂಗೊಳ್ನು ಕಷ್ಟದ ತಿಂಗೊಲುಂದುಲಾ ಪನ್ಪೆರು. ಆಟಿ ತಿಂಗೊಳ್ಡು ತುಳುವೆರು ವಾ ಎಡ್ಡೆ ಕಾರ್ಯಲ ಮಲ್ಪುಜೆರು. ದೇವೆರು ದೈವೊಲೆಗ್ ಪೂಜೆ ಪುನಸ್ಕಾರಲ ಇಜ್ಜಿ. ಸಾಗೋಲಿ ಸಾಗೋಲಿ ಮಲ್ಪುನಕಲೆಗ್ ಆಟಿ ಕಷ್ಟದ ಕಷ್ಟದ ತಿಂಗೊಲು. ಜೋರು ಬರ್ಸ ಬತ್ತದ ಬೆಲೆಕುಲು ಹಾಲಾಪಿನೆರ್ದಾವರ ಕೃಷಿ ಬರ್ಕುತಾಪುಜಿ. ಕೇಕ್ ಆಟಿ ತಿಂಗೊಲು ಬಾರಿ ಎಡ್ಡೆ. ರಾತ್ರಿ ಪಗೆಲು ಬರ್ಸ ಬತ್ತದ ಓಲು ತೂಂಡಲ ಕೆಸರು ಮಣ್ಣು. ಆಟಿ ತಿಂಗೊಳ್ಡು ಕಿದೆತ ಗೊಬ್ಬರ ದೆತ್ತದು ಕಿದೆನು ನಿರ್ಮಲ ಮಲ್ತದು ಆ ಜಾಗೆದ ದೈವೊಲೆಗ್ ಅಗಿಲು ಬಲಸಿಂಡ ಕೈಕಂಜಿಲೆಗ್ ಬರ್ಪುನ ರೋಗ ಕಮ್ಮಿ ಆಪುಂಡು. ಆಟಿಡ್ ಬರ್ಪಿನ ಅಮಾವಾಸ್ಯೆ ಬಾರಿ ವಿಶೇಷ. ಆಟಿ ಅಮಾವಾಸ್ಯೆ ದಾನಿ ಆಟಿ ಅಮಾವಾಸ್ಯೆ ಸೂರ್ಯ ಮೂಡುನೆರ್ದು ದುಂಬು ಲಕ್ಕದು ಪಾಲೆದ ಮರತಡೆ ಪೋದು ಪಾಲೆದ ಕೆತ್ತಿನ ಕತ್ತಿತಾಗ ಬಂದೆ ಕಲ್ಲಿಡು ಕೆತ್ತದು ಐನು ಇಲ್ ಐನು ದೆತೊಂದು ಪೋದು ಐನು ಕಲ್ಲಿಡು ಕಡೆದು ಕಷಾಯ ಮಲ್ಪುವೆರು. ಆನಿದ ದಿನಟ್ ಪಾಲೆದ ಮರಕ್ಕೆ ಸಾರತ್ತೊಂಜಿ ಬಗೆತ ಮರ್ದದ ಅಂಶ ಉಪ್ಪುಂಡು. ಪಾಲೆದ ಕೆತ್ತಿನ ಕೆತ್ತನಗ ಕತ್ತಿ ತಾಗಾಂಡ ಮರ್ದ್ ವಿಷ ಆಪುಂಡು ಉಂದು ಪನ್ಪೆರು. ಬೊಕ್ಕ ಆಟಿಡು ಬರ್ಪುನ ಆಟಿ ಕಳಂಜೆ ಆಯ್ ಆರು ಕಾರುಗು ಗೆಜ್ಜೆ ಕಟ್ಟದು ಗೆಜ್ಜೆ ಪಾಡದು ಸಿರಿನು ಕಟ್ಟದು ತೆಮ್ಮರೆ ಬೊಟ್ಟೊಂದು ಇಲ್ಲಿಲ್ಲಗ ಪಾಡ್ದಲ ಪನೊಂದು ನಲಿಪೇರು. ಪಾಡ್ದಲ ಪನೊಂದು ನಲಿಪೇರು. ಆಟಿ ಆಟಿ ಕಲಂಜೆ ಊರೂರುಗು ಬನ್ನಾಗ ಮಾರಿ ದೂರ ಮಲ್ಪೇರು ಪಂಡದು ತುಳುವೇರ್ನ ನಂಬಿಕೆ. ದುಂಬುದ ಕಾಲೋಡು ದುಂಬುಡ ಬಡಪತ್ತದ ಕಾಲೋಡು ಬಿತ್ತಿಲ್ಡ್ ತಿಕ್ಕಿನ ಪೆಲಕಾಯಿ ಕುಕ್ಕು ತೇವು ತಜಂಕು ಒಂದು ಆಟಿ ತಿಂಗೊಲ್ದ ವಿಶೇಷ ತಿನಸಲು. ಈ ತಿನಸಲುನು ತಿಂದುಂಡ ಬಂಜಿದುಲ ಇತ್ತಿನ ತರೆಕುಜಲು ಕಜವು ಪೂರಾ ಕರದು ಪೋಪುಂಡು. 12 ತಿಂಗೊಳ್ಡು ಆಟಿ ತಿಂಗಳು ಆಟಿ ತಿಂಗೊಲುಗು ಬಾರಿ ಮರ್ಯಾದಿ ಬೊಕ್ಕ ಅವು ವಿಶೇಷವಾಯಿನ. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕಮ್ಮಿಡ ನನ್ನ ಕಟ್ಟು ಪಾಡ್ಯಲ್ಲೇ. ಗಟ್ಟಿದ ಅಣೆ ನಿನ್ನ ಮಟ್ಟು ಯಾನು ತಿಂದೊಂಡೇನೆ ತಜುಡೆ ಕುಳ್ಳಾದ ನನ್ನ ಮೊದಲು ಮಲ್ತಾನೆ. ಉಡಲ ಬಾಕಿಲು ದಾಳವಡ ಬೊಟ್ಯಾಲೆ ನಿದಿರದ ಕಣ್ಣು ಏನನ್ನು ಲೆತ್ತಾಲೆ ಸರ ಸರ ಸರಗರವು ಯಾನು ಬಾಗಿಲು ಗದ್ದನೆ. ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡ್ಯಲ್ಲೇ. ಕತ್ತದ ಅಣೆ ನಿನ್ನ ಮಟ್ಟು ಯಾನು ತಿಂದೊಂಡೇನೆ ತಜುಡೆ ಕುಳ್ಳಾದ ನನ್ನ ಮೊದಲು ಮಲ್ತಾನೆ. ನಿನ್ನ ಆಸೆಲೆ ಮೇಲಗು ನವಿಲು ನಾಟ್ಯ ಮರತುಂಡೆ. ನಿನ್ನ ನೆನೆದ ಸೇಲೆ ಮೇಲಗು ನವಿಲು ನಾಟ್ಯ ಮರತುಂಡೆ. ತಾನು ಕಿಂತಾನು ಯಾಮೋನೆ ದಾರಂಗುಗೆ ಅಕ್ಕಿಲು ತಾರು ಯಾದುನ್ನದ ನಡಕೆಗೆ ಕಟ್ಟದ ಕೋರಿ ಕಣ್ಣಿ ಜಡಿ ನನ್ನ ಮಟ್ಟದ ಪೊನ್ನೆ ಮಠದ ಪೊನ್ನೆ ನಿನ್ನ ಗುಟ್ಟು ಯಾರು ತಿನ್ನಂಡೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಗಟ್ಟುದ ಅಣೆ ನಿನ್ನ ಮೊಟ್ಟೆಯನ್ನು ತಿಂದೊಂದೀನಿ ತಜುಡೆ ಕುಳ್ಳಾದ ನನ್ನ ಮಲ್ಲ ಮಾತಾಡೆ ಕಟ್ಟಿದ ಅಣೆ ನಿನ್ನ ಮೊಟ್ಟೆಯನ್ನು ತಿಂದೊಂದೀನಿ ತಗ್ಗುಡೆ ಕುಳ್ಳಾದ ನನ್ನ ಮಲ್ಲ ಮಾತಾಡೆ ಮಠದ ಪೊನ್ನೆ ನಿನ್ನ ಗುಟ್ಟು ಯಾರು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಮಸ್ಕಿರಿ ಮಲ್ತದು ನಿನ್ನನ್ನೆಲ್ಲ ತಾಯ ಇದು ಕೆಲ ಪಾಡದು ಎನ್ನನ್ನು ಕಲ್ಪಾಯ ದುಂಬು ತರತೇನೆ ನಾನು ಬತ್ತದ ಕೆಟ್ಟೇನೆ ಗತ್ತದ ಅಣೆ ಗತ್ತಿದ ಅಣೆ ನಿನ್ನ ಮೊಟ್ಟೆಯನ್ನು ತಿಂದೊಂದೀನಿ ತಗ್ಗುಡೆ ಕುಳ್ಳಂದೆ ನನ್ನ ಮರ್ಲು ಮಲ್ತಾನೆ ಮಠದ ಪೊನ್ನೆ ನಿನ್ನ ಗುಟ್ಟು ಯಾರು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ